ಮಾತೆರೆಗ್ಲ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಮಾತ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಈ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ 12 ನೆಟ್ ಇನಿ ಉಪ್ಪುನಂಚಿನ ವಿಷಯ ತುಳು ನಾಟಕ ಬೊಕ್ಕ ಸಮಾಜ ಸೇರ್ದುಪ್ಪುನಂಚಿನ ಮಾತ ತುಳುತ ಅಭಿಮಾನಿಲೆಗ್ ಮೋಕೆಡ್ ಎದುಕೊನೊಂದುಲ್ಲೆ ಈ ಒಂಜಿ ಆನ್ಲೈನ್ ವೆಬಿನಾರ್ದ ಲೇಸಿಡ್ ನಮ್ಮೊಟ್ಟುಗು ಈ ವೆಬಿನಾರ್ದ ಗುರ್ಕಾರ್ಮೆ ವಹಿಸಂದ್ರೆ ಉಪ್ಪುನಂಚಿನ ನಮ್ಮೊಟ್ಟುಗು ಇತ್ತೆ ಉಲ್ಲೇರು ಪ್ರೊಫೆಸರ್ ಗಿರಿಧರ್ ರಾವ್ MS, ಜಂಟಿ ನಿರ್ದೇಶಕರು, ಕಾಲೇಜು ಶಿಕ್ಷಣ ಇಲಾಖೆ ಮಂಗಳೂರು ಮೇರೆನು ನಮ್ಮ ಮಾತೆಲ್ಲ ಪರವಾದ ಮೋಕೆಡ್ ಈ ಲೇಸಿಗ್ ಎದುಕೊನೊಂದುಲ್ಲೆ ಅಂಚನೆ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ 12 ವಿಷಯ ತುಳು ನಾಟಕ ಬೊಕ್ಕ ಸಮಾಜ. ಈ ವಿಷಯದ ಮಿತ್ತು ನಮಕ್ ಗೇನದ ಪೊಲಬುನು ಕೊರ್ರೆ ಉಪ್ಪುನಂಚಿನ SDPT ಪ್ರಥಮ ದರ್ಜೆ ಕಾಲೇಜು ಕಟೀಲ್ ಮುಲ್ಪ ಉಪನ್ಯಾಸಿಕರಾದ ಉಪ್ಪುನಂಚಿನ ಡಾಕ್ಟರ್ ಸಂತೋಷ್ ಆಳ್ವೇರ್ ನಮ್ಮೊಟ್ಟುಗುಲ್ಲೇರು. ಸರ್ ಇರೆಲ್ಲ ಈ ಗೇನ ಪೊಲಬುದ ಪರಪುಗು ಮೋಕೆಡ್ ಎದುಕೊನೊಂದುಲ್ಲೆ. ನಮ್ಮೊಟ್ಟುಗು ಈ ಒಂಜಿ ಎಗ್ಗೇಡ್ ಮಲ್ಲ ಬಿನ್ನೆರಾದ ಉಲ್ಲೇರು ಶ್ರೀ SR ಬಂಡಿಮಾರ್, ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ಸಂಪಾದಕರು ಅರೆಲ್ಲ ಈ ಗೇನ ಪೊಲಬುದ ಪರಪುಗು ಮೋಕೆಡ್ ಎದುಕೊನೊಂದುಲ್ಲೆ. ಅಂಚನೆ ಮಾನಾದಿಕೆದ ಬಿನ್ನೆರಾದ ನಮ್ಮೊಟ್ಟುಗು ಆಕೃತಿ ಆಶಯ ಪಬ್ಲಿಕೇಶನ್ಸ್ ಪ್ರಕಾಶಕರು ನೆತ್ತ ಮಂಗಳೂರು ನೆತ್ತ ಪ್ರಕಾಶಕರು ಶ್ರೀ ಕಲ್ಲೂರು ನಾಗೇಶ್ ಮೇರುಲ್ಲೇರು ಮೇರೆಲ್ಲ ಈ ಒಂಜಿ ಗೇನ ಪೊಲಬುದ ಪರಬುಗು ಮೋಕೆಡ್ ಎದುಕೊನೊಂದುಲ್ಲೆ. ನಮ್ಮೊಟ್ಟುಗು ಪ್ರತಿ ಒಂಜಿ ಈ ಗೇನ ಪೊಲಬುದ ಪರಬು ಎಗ್ಗೆಲ್ಡ್ ಬೆರಿ ಸಹಾಯ ಅದು ಉಂತುದು ನಮ್ಮಗ್ ಸಹಕಾರ ಕೊರೊಂದುಪ್ಪುನಂಚಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನೆತ್ತ ಪ್ರಾಂಶುಪಾಲರ ಆದುಪ್ಪುನಂಚಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇಡಮ್ ಇರೆಲ್ಲ ಈ ಒಂಜಿ ಪರಪುಗು ಮೋಕೆಡ್ ಎದುಕೊನೊಂದುಲ್ಲೆ. ಅಂಚನೆ ಶ್ರೀ ಧರ್ಮಸ್ಥಳ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನೆತ್ತ ಸಂಯೋಜಕರ ಆದುಪ್ಪುನಂಚಿನ ಡಾಕ್ಟರ್ ಮಾಧವ್ MK ನಮ್ಮೊಟ್ಟುಗುಲ್ಲೇರು. ಸರ್ ಇರೆಲ್ಲ ಈ ಒಂಜಿ ಎಗ್ಗೆಗ್ ಆತ್ಮೀಯವಾದ ಎದುಕೊನೊಂದುಲ್ಲೆ. ನಮ್ಮೊಟ್ಟುಗು ಕಾರ್ಯಕ್ರಮದ ಸಂಯೋಜಕರು ಪ್ರತಿ ಒಂಜಿ ಎಗ್ಗೆಂಡ್ಲ ಬಾರಿ ಮೋಕೆಡ್ ಬೇತೆಕ್ಲೆಗ್ ಒಂಜಿ ಈ ಗೇನ ಮುಟ್ಟು ಲೆಕ್ಕ ಮಸ್ತ್ ಒಂಜಿ ಎಫರ್ಟ್ ಪಾಡನುಪ್ಪುನಂಚಿನ ಕಾರ್ಯಕ್ರಮದ ಸಂಯೋಜಕರಾದ ಪುನಃ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀ ರಾಹುಲ್ ಸರ್ ನಿಕ್ಲೆನ್ಲ ಈ ಒಂಜಿ ಎಗ್ಗೆಗ್ ಮೋಕೆಡ್ ಎದುಕೊನೊಂದುಲ್ಲೆ. ಬಂದುಲೆ ನಮ್ಮೊಟ್ಟುಗು ಈ ಒಂಜಿ ಎಗ್ಗೆ ನುತ್ತ 12 ದಾದ ನಡತೊಂದುಂಡ ನೆಟ್ ತುಳು ನಾಟಕ ಬೊಕ್ಕ ಸಮಾಜ ಈ ವಿಚಾರಡು ಗೇನನು ನಮ್ಮೊಟ್ಟುಗು ಪಟೊಂದ್ರೆ ಉಲ್ಲೇರು ಡಾಕ್ಟರ್ ಸಂತೋಷ್ ಆಳ್ವಮೇರು ಮೇರಿನ ಒಂಜಿ ಪರಿಚಯನು ನಿಕಲ್ನ ಎದುರುದಿವರೆ ಮಸ್ತ್ ಸಂತೋಷ ಪಡೊಂದುಲ್ಲೆ. ಶ್ರೀಯುತ ಭಾಸ್ಕರ್ ಆಳ್ವ ಅಂಚನೆ ಶ್ರೀಮತಿ ಶಾರದಾ ಆಳ್ವ ಮೇರಿನ ಸುಪುತ್ರೆ ಆದ ಜನನ ಪಡೆಯಿನಂಚಿನ ಡಾಕ್ಟರ್ ಸಂತೋಷ್ ಆಳ್ವೇರು ಪ್ರಾಥಮಿಕ ವಿದ್ಯಾಭ್ಯಾಸ ಅವೇನು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಎಕ್ಕಾರಡು ಪಡೆಯೋನುವರು ಐತ ಬೊಕ್ಕ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಹಿರಿಯ ಪ್ರಾಥಮಿಕ ಬೊಕ್ಕ ಪ್ರೌಢಶಾಲೆ ಅಂಚನೆ ಪದವಿ ಪೂರ್ವ ಕಾಲೇಜಿಡು ವಿದ್ಯಾಭ್ಯಾಸನು ಮುಂದುವರಿಸಾದ ಪದವಿ ಶಿಕ್ಷಣನು ಮಂಗಳೂರದ ಬೆಸೆಂಟ್ ಸಂಧ್ಯಾ ಕಾಲೇಜಿಡು ಪಡೆಯುವೇರು. ಐತ ಬೊಕ್ಕ ಕಣ್ಣೂರು ವಿಶ್ವವಿದ್ಯಾನಿಲಯ ಸರಕಾರಿ ಕಾಲೇಜು ಕಾಸರಗೋಡು ಕನ್ನಡ ಸಾಹಿತ್ಯಡು ಸ್ನಾತಕೋತ್ತರ ಪದವಿ, ಮೈಸೂರು ವಿಶ್ವವಿದ್ಯಾನಿಲಯದ್ದು ಆಂಗ್ಲ ಸಾಹಿತ್ಯಡು ಸ್ನಾತಕೋತ್ತರ ಪದವಿ, ಮಂಗಳೂರು ವಿಶ್ವವಿದ್ಯಾನಿಲಯದ್ದು BEd ಪದವಿ ಪಡೆಯುವೇರು. ಅಂಚನೆ ಕರ್ನಾಟಕ ವಿಶ್ವವಿದ್ಯಾನಿಲಯ ಧಾರವಾಡದ್ದು MEd ಪದವಿಲ್ಲ ಪಡೆಯುವೇರು. ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯಡು ಕಡಂಗೊಡ್ಲು ಶಂಕರ ಭಟ್ಟರ ಕಥನ ಕವನಗಳು ಪಂಪಿನ ವಿಷಯದ ಮಿತ್ತು MPhil ಪದವಿ ಮೇರೆಗೆ ತಿಕ್ಕೊಂಡು ಅಂಚನೆ ತುಳು ನಾಟಕಲು ಪರಂಪರೆ ಮತ್ತು ಪ್ರಯೋಗ ಕನ್ನಡಡು ಈ ವಿಷಯದ ಮಿತ್ತು ಹಂಪಿ ವಿಶ್ವವಿದ್ಯಾನಿಲಯದ ಪ್ರೊಫೆಸರ್ ಡಾಕ್ಟರ್ ಮಾಧವ್ ಪೆರಾಜೆ ಅವರ ಮಾರ್ಗದರ್ಶನೋಡು ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯಗೂ ಮಂಡನೆ ಮಲ್ದಿನಂಚಿನ ಮಹಾಪ್ರಬಂಧಗೂ ಕರ್ನಾಟಕ ಸರ್ಕಾರದ ಮಾನ್ಯ ರಾಜ್ಯಪಾಲರಾಯನಂಚಿನ ತಾವರ್ ಚಂದ್ ಗೆಹ್ಲೋಟ್ ಮೇರು PhD ಪದವಿ ಪ್ರದಾನ ಮಲ್ತ್ ಗೌರವ ಮಲ್ದುಪ್ಪುವೇರು. ಬೆಸೆಂಟ್ ಸಂಧ್ಯಾ ಕಾಲೇಜು, ಸಹ್ಯಾದ್ರಿ ಶಿಕ್ಷಣ ಮಹಾವಿದ್ಯಾಲಯ, ಆಳ್ವ ಶಿಕ್ಷಣ ಮಹಾವಿದ್ಯಾಲಯ ಮುಲ್ಪ ಮಾತ ಕೊಡಿಟ್ಟು ಶಿಕ್ಷಕರಿಗೆ ತರಬೇತುದಾರರಾದ ಕಾರ್ಯನಿರ್ವಹಣೆ ಮಲ್ದಿನ ಮೇರು ಅಂಚನೆ ಹೊಸದಿಗಂತ ದಿನಪತ್ರಿಕೆಡು ಉಪ ಸಂಪಾದಕರಾದ ಕಾರ್ಯನಿರ್ವಹಣೆ ಮಲ್ದಿನ ಅನುಭವ ಮೆರೆಗುಂಡು ಐತ ಒಟ್ಟಿಗೆ ವಿಶೇಷವಾದ ಮಂಗಳೂರು ಆಕಾಶವಾಣಿಡು ಕರೀನ 17 ವರ್ಷದಿಂಚು ಉದ್ಘೋಷಕರಾದ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೇರು. ಕರ್ನಾಟಕ ರಾಜ್ಯ ಪ್ರೌಢ ಶಿಕ್ಷಣ ಮಂಡಳಿದ
ಪಠ್ಯಪುಸ್ತಕ ರಚನಾ ಸಮಿತಿ ದಾದೊಂಡು ಐತ ಸದಸ್ಯರು ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪಠ್ಯಪುಸ್ತಕ ರಚನಾ ಸಮಿತಿದ ಸದಸ್ಯರಾದುಲ್ಲೇರು. ವಿದ್ಯಾರ್ಥಿಲೇಗಾದ್ ಮೇರೆ ರಚನೆ ಮಲ್ತುಪುನಂಚಿನ ಮಸ್ತ್ ಕಾರ್ಯಕ್ರಮಲು ಯುವವಾಣಿಡ್ ಪ್ರಸಾರ ಆವೊಂದುಂಡು. ನಾಟಕ ಕಲಾವಿದರಾದ್, ತಾಳಮದ್ದಲೆದ ಅರ್ಥಧಾರಿಯಾದ್, ಬರಹಗಾರರಾದ್, ರಾಷ್ಟ್ರ ಮಟ್ಟದ ಸಾಂಸ್ಕೃತಿಕ ಸ್ಪರ್ಧೆ ತೀರ್ಪುಗಾರರಾದ್ ಮೇರು ಗುರುತಿಸಾವೊಂದಿನಾರು. ಸಂಪನ್ಮೂಲ ವ್ಯಕ್ತಿಯಾದ ಮಸ್ತ್ ಕಾರ್ಯಕ್ರಮಗಳು ವಿದ್ಯಾರ್ಥಿಗಳಿಗೆ ಅಂಚನೆ ಯುವ ಜನತೆಗೆ ಬೊಕ್ಕ ಶಿಕ್ಷಕರಿಗೆ ಐತ ಒಟ್ಟುಗು ಪೋಷಕರಿಗೆ ಮಾರ್ಗದರ್ಶನ ಕೊರೊಂದುಪ್ಪುನಾರು. ಅತ್ಯುತ್ತಮ ಕಾರ್ಯಕ್ರಮ ನಿರೂಪಕೆ ಪನ್ಪಿನ ಒಂಜಿ ಪೆರ್ಮೆ ದೇಶದ ಮಹಾನ್ ಕಲಾವಿದರಿಗೆ ಅಂಚನೆ ಸಂಪನ್ಮೂಲ ವ್ಯಕ್ತಿಗಳಿಗೆ ಕಾರ್ಯಕ್ರಮ ನಿರೂಪಕರಾದ ಸಹಾಯ ಮಲ್ದಿನಾರು ಮೇರು. ಪ್ರತಿಷ್ಠಿತ ರಾಮಕೃಷ್ಣ ಮಿಷನ್ ಮಂಗಳದೇವಿ ಮುಲ್ಪ ನಡಪುನ ಶೈಕ್ಷಣಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಸಕ್ರಿಯವಾದ ಸ್ವಯಂ ಸೇವಕರಾದ ಸೇವೆ ಮಲ್ತೊಂದುಪ್ಪುನಾರು ಮೇರು. ಪ್ರಸ್ತುತ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಪ್ರಥಮ ದರ್ಜೆ ಕಾಲೇಜು ಕಟೀಲು ಮುಲ್ಪ ಕನ್ನಡ ಉಪನ್ಯಾಸಕರಾದ ಸೇವೆ ಸಲ್ಲಿಸಾವೊಂದುಲ್ಲೇರು. ಮೇರಿನ ಹವ್ಯಾಸಲ್ನ ಬಗ್ಗೆ ಪನೊಡುಂದಾಂಡ ಸಂಗೀತ ಬೊಕ್ಕ ವಿಶೇಷವಾದ ಬರವಣಿಗೆ ಮೇರಿನ ಮುಖ್ಯ ಹವ್ಯಾಸಲೆಡ್ ಸೇರುಂಡು. ಈ ಒಂಜಿ ಪರಿಚಯದೊಟ್ಟುಗು ಕುರ್ತಿನ ಪರಿಚಯ ಒಂದೆಡ್ದು ಮಸ್ತ್ ಒಂಜಿ ಪುಗಾರ್ತೆ ಪಡೆದಿನಂಚಿನ ಉಪನ್ಯಾಸಕರು ಡಾಕ್ಟರ್ ಸಂತೋಷ್ ಆಳ್ವಾ ಸರ್ ಇರೇನ ಪರಿಚಯ ಮಲ್ಪರೆ ಮಸ್ತ್ ಪೆರ್ಮೆ ಆವೊಂದುಂಡು ಎಂಕ್ ಅಂಚನೆ ನನ್ನ ದುಂಬುದ ಈ ಒಂಜಿ ಪಾತೆರದ ಮಂಟಪ ಇರೆಗ್ ಸಲ್ಲಿಸಾವೊಂದುಲ್ಲೆ ಸರ್. ನನ್ನ ದುಂಬುಗು ಇರ್ ತುಳು ನಾಟಕ ಬೊಕ್ಕ ಸಮಾಜದ ಬಗ್ಗೆ ನಂಕ್ ಗೇನನ್ ಪಟನೋಡು ಪಂದ್ ಕೇನೊಂದುಲ್ಲೆ. ಸೊಲ್ಮೆಲು ಈ ಕಾರ್ಯಕ್ರಮಡ್ ಪಾಲು ಪಡೆಯುಂದುಪ್ಪುನ ಮಾತಿರೆಗ್ಲ ಎನ್ನ ಉಡಲ ದಿಂಜಿನ ನಮಸ್ಕಾರಲು ಅಪ್ಪೆ ಉಳ್ಳಾಲ್ತಿನ ಎನ್ನೊಂದು ಈ ಗೇನದ ಪುಲಪು ಕಾರ್ಯಕ್ರಮೋಡು ಭಾಗವಹಿಸರೆ ಮಸ್ತ್ ಸಂತೋಷ ಆವೊಂದುಂಡು ಎಂಕ್. ಆತ್ಮೀಯರೇ, ತುಳು ನಾಟಕ ಬೊಕ್ಕ ಸಮಾಜ ಪನ್ಪಿನ ಈ ಒಂಜಿ ವಿಷಯ ನಮ್ಮ ತುಳುನಾಡು ಅತ್ಯಂತ ಜನಪ್ರಿಯವಾಯಿನಂಚಿನ ಒಂಜಿ ವಿಚಾರ ದಾಯಪಂಡ ಇನಿ ಪ್ರತಿ ಒಂಜಿ ತುಳುವೆರು ಕೂಡ ತುಳು ನಾಟಕನು ಉಡಲ ದಿಂಜಿದು ಸ್ವೀಕಾರ ಮಲ್ತಿನಕುಲು ಒಪ್ಪಿನಕುಲು ಆತೆತ್ ಅಕಲ್ನ ನಿತ್ಯ ಜೀವನಡು ನಾಟಕ ಕಲಾವಿದರೇನು ನಾಟಕುಲೆನು ಗೌರವಿಸೈನಕುಲು ಆ ನಾಟಕದ ತತ್ವಲೆನು ತನ್ಕುಲೆ ಜೀವನಡು ಅಳವಡಿಸಿದ ಉಪ್ಪುನಕುಲು ಅಂಚಾಯಿನಿಟ್ ಹತ್ರ ತೂವರೆ ಒಂಜಿ ಮನರಂಜನದ ಮಾಧ್ಯಮ ಅಂದು ಪನ್ಪಿನ ಈ ತುಳು ನಾಟಕಲು ಖಾಲಿ ಮನರಂಜನೆ ಮಾತ್ರ ಅತ್ತು ಐ ತೊಟ್ಟುಗು ನಮ್ಮ ತುಳುವೆರ್ನ ಜೀವನದ ಒಂಜಿ ಸಂಸ್ಕೃತಿ ಆದುಂಡು, ತುಳುವೆರ್ನ ಜೀವನದ ಒಂಜಿ ಭಾಗನೆ ಆದುಂಡು. ಪ್ರತಿಯೊಂಜಿ ಹಂತಡು ಕೂಡ ಈ ತುಳು ನಾಟಕಲು ನಮ್ಮ ತುಳುನಾಡದ ಜನಕುಲೆಗೆ ಎಚ್ಚರ ಕೊರೊಂದುಂಡು, ಮನರಂಜನೆ ಕೊರೊಂದುಂಡು, ಮೋಕೆ ಕೊರೊಂದುಂಡು. ಬಾರಿ ಸಂತೋಷವಾಯಿನ ವಿಚಾರ ಪಂಡ ನಮ್ಮ ಕುಡ್ಲದ ವಿಶ್ವವಿದ್ಯಾನಿಲಯ ತುಳು ನಾಟಕಕಾರರನ್ನು ಗುರುತಿಸನಂಚಿನ ಪ್ರಯತ್ನಲ ಮಲ್ತೊಂದುಂಡು. ಮಾನ್ಯರಾಯನ ಶ್ರೀಯುತ ದೇವದಾಸ್ ಕಾಪಿಕಾಡ್ ಮೇರೆಗೆ ಗೌರವ ಡಾಕ್ಟರೇಟ್ ಪದವಿ ಕೊಡ್ದು ತುಳು ರಂಗಭೂಮಿದ ತುಳು ನಾಟಕ ಕಲಾವಿದರ್ನ ಕಾಣಿಕೆನು ಗುರುತಿಸವನಂಚಿನ ಪ್ರಯತ್ನಲ ಮಲ್ತೊಂದುಪ್ಪುನು ಭಾರಿ ಸಂತೋಷದ ಸಂಗತಿ. ಕಾವ್ಯೇಶು ನಾಟಕಂ ರಮ್ಯಂ ಪಂಪಿನ ಒಂಜಿ ಸೂಕ್ತಿ ಸಂಸ್ಕೃತಡು ಉಂಡು. ಕಾವ್ಯಲಿಡ್ ನಾಟಕ ಭಾರಿ ಪುದರ್ ಪೋಯಿನಗೆ ದಾಯ ಪಂಡ ದೃಶ್ಯ ಮಾಧ್ಯಮಲಿಡ್ ನಾಟಕಗ್ ಅತ್ಯಂತ ಮಲ್ಲ ಮಟ್ಟದ ಮಾನಾದಿಗೆ ಉಂಡು. ನಾಟಕ ಪಂಪಿನ ಒಂಜಿ ಅನುಕರಣೆ ದಾಸೆರು ಪಂತೆರು ಜೀವನ ಒಂಜಿ ನಾಟಕ ಪಂದ್ ಜೀವನ ನಾಟಕ ರಂಗ ಪಂದ್ ಪಂತೆರು ಅಪಗಾಂಡ ಈ ನಾಟಕದ ಒಂಜಿ ಆಳ ನಾಟಕದ ಒಂಜಿ ವಿಸ್ತಾರ ಏತುಂಡು ಪಂದ್ ನಮ್ಮ ತೆರಿವನೊಲಿ. ತುಳು ನಾಟಕನ ಮೆಚ್ಚಾಂದಿನಕುಲು ಏರ್ಲಾ ಇಜ್ಜಿ ತುಳುನಾಡಿಡು ತೂವಂದಿನಕುಲು ಏರ್ಲಾ ಇಜ್ಜಿ ಆಂಡ ಈ ತುಳು ನಾಟಕದ ಒಂಜಿ ಹಿನ್ನೆಲೆನ ಅವಲೋಕನ ಮಲ್ಪೊಡಾಯಿನ ಮಸ್ತ್ ಅಗತ್ಯ ಉಂಡು. ದಯಪಂಡ ಇನಿ ನಮ್ಮ ಒಂಜಿ ತೂಪಿನಂಚಿನ ತುಳು ನಾಟಕದ ಸ್ವರೂಪ ನಮ್ಮ ಎದುರುಡು ಆ ಒಂಜಿ ಪ್ರದರ್ಶನ ಆವೊಂದುಂಡು ಪಂದಾಂಡ ಐತ ಪಿರವುಡು ಬಾರಿ ಮಲ್ಲ ಒಂಜಿ ಇತಿಹಾಸ ಉಂಡು. ಐತ ಅವಲೋಕನ ಈ ಪೊರ್ತುಡು ಒಂಜಿ ಸರಿಯಾದುಂಡು ಪಂದ್ಯಾನ್ ಎನ್ನುವೆ. ಪಂಚ ದ್ರಾವಿಡ ಭಾಷೆಲೆಡು ಒಂಜಾಯಿನಂಚಿನ ತುಳು ಕರಾವಳಿ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಜನಕುಲ್ನ ಇಲ್ಲದ ಪಾತೆರ ಪ್ರದೇಶ ಇಲ್ಯಾದುಪ್ಪು ಒಂಜಿ ಭಾಷಿಕ ವರ್ಗ ಒಂಜೇ ಪ್ರದೇಶದ ಆದುಪ್ಪು ಆಂಡ ನಮ್ಮ ಸಾಹಿತ್ಯ ಸಂಸ್ಕೃತಿ ಒಂದು ಆಕಾಶದಾತ್ ವಿಸ್ತಾರವಾಯಿನ ಭಾಷೆ ಉಂತಿನ ನೀರಾವಂದೆ ಕಾಲುರ್ದು ಕಾಲಗು ಬದಲಾವಣೆ ಆವೊಂದೇ ಉಂಡು. ಜಗತ್ತುಡು ಕೆಲವು ಭಾಷೆಲು ಬುಲೆಂಡ ಕೆಲವು ಭಾಷೆಲು ಅಂಚನೆ ಅಳಿದು ಪೋತ ಒಂಜಿ ಭಾಷೆದ ಬುಲೆ ಚಿಲಿಗ್ ಕಲಾ ಪ್ರಕಾರುಲ್ಲ ಮಸ್ತ್ ಕೊಡುಗೆ ಕೊರೊಂದುಲ್ಲ ಪಂಪಿನ ನಮ್ಮ ತುಳು ನಾಟಕದ ಮೂಲಕ ತೆರೆಯುವಂಡ್ರೆ ಸಾಧ್ಯ ಉಂಡು.
ನಮಕ್ ನಮ್ಮನೆ ಆಯ್ನಂಚಿನ ಜನಪದ ಪ್ರಕಾರದ ಕಲೆಕುಲುಲ್ಲ, ಯಕ್ಷಗಾನ ಉಂಡು, ನಮ್ಮ ಆಚರಣೆಲುಲ್ಲ ನೆತ್ತ ಒಟ್ಟುಗು ಈ ತುಳು ನಾಟಕ ಮಿನ್ಕೊಂದುಂಡು ಪಂದಾಂಡ ಬುಲೆ ಒಂದುಂಡು ಪಂದಾಂಡ ಐತ ಒಂಜಿ ಮಹತ್ವ ಏತುಂಡು ಪಂದ ನಮ್ಮ ಅರ್ಥ ಮಲ್ತನುಳಿ. ಕಲೆ ಸಂಸ್ಕೃತಿಲು ಸಾಹಿತ್ಯ ಬೊಕ್ಕ ಭಾಷೆನು ಜೀವಂತವಾದ ಉಪ್ಪುನಲ್ಪ ಪ್ರಮುಖವಾಯಿನ ಪಾತ್ರ ವಹಿಸೊಂದುಂಡು. ಈ ನಿಲೆಟ್ ಪಂಚ ದ್ರಾವಿಡ ಭಾಷೆಲಿಡು ಒಂಜಾಯಿನಂಚಿನ ತುಳು ಭಾಷೆಗು ತುಳು ನಾಟಕಲ್ನ ಕೊಡುಗೆ ಭಾರಿ ಮಹತ್ವದ. ಮುದೇನ್ ನಮ್ಮ ತೆರಿವೊಂದಾಡ ದ್ರಾವಿಡ ಭಾಷೆಡು ಮಾತ್ರತ್ ಜಗತ್ತದ ಬೇತ ಭಾಷೆದ ಒಟ್ಟಿಗೂ ಕೂಡ ಪ್ರಮುಖವಾದ ಗುರುತಿಸಾವುನ ಅಂಚಿನ ಸಾಧ್ಯತೆ ತುಳು ಭಾಷೆಗುಂಡು. ದಾಯಗ ಪಂಡ ತುಳು ಭಾಷೆ ಉಪ್ಪುನಂಚಿನ ವ್ಯಾಪಕತೆ ಐತ ಸೌಕುಮಾರ್ಯ ಐತ ಒಟ್ಟುಗ ಐ ಉಪ್ಪುನಂಚಿನ ಸ್ಥಿರತೆ ಬೊಕ್ಕ ನಿರ್ದಿಷ್ಟತೆ ಈ ಗುಣಕ್ಲೇಡಾತ್ರ ಈ ಭಾಷೆಡು ಒಂಜಿ ವೈವಿಧ್ಯ ವಾತಾವರಣ ಸೃಷ್ಟಿಯಾದುಂಡು. ತುಳುನಾಡದ ಜನಕುಲೆಗ್ ಒಗ್ಗುನಂಚ ತುಳು ಭಾಷೆದ ಪೂರಾ ಸಾಧ್ಯತೆಲ್ಲ ಒಟ್ಟು ಮಲ್ತದು ಈ ರಂಗಭೂಮಿನ ಬುಳಿಪಾಯಿನಾಕುಲು ಪಂಡ ತುಳು ನಾಟಕಕಾರರು. ಸಹೃದಯಗ್ ಪ್ರೇಕ್ಷಕರಿಗ್ ನೇರವಾದ ರಸಾನುಭಾವ ಕುರ್ಪಿನಂಚಿನ ಒಂಜಿ ಕೆಲಸ ನಾಟಕ ಮಲ್ತೊಂದುಂಡು. ಈ ನಾಟಕ ಮಾಧ್ಯಮವನ್ನು ಬಳಸಿಕೊಳ್ಳುವುದು ನಮ್ಮ ತುಳು ಭಾಷೆಯಿನಿ ಇಡೀ ಜಗತ್ತಿಡ್ ಜಾಗತಿಕ ಮಟ್ಟಡ್ ತನ್ನನ್ನು ಗುರಿತಾಸ ಒಂದುಂಡು, ತನ್ನನ್ನು ಐತ ಒಂದು ಅಸ್ತಿತ್ವನು ತೊಜಪ ಒಂದುಂಡು ಪನ್ಪಿನವು ನಮ್ಮ ತುಳುವೆರೆಗ್ ಬಾರಿ ಮಲ್ಲ ಪೆರ್ಮೆ. ಸರಿಸುಮಾರು 85 ವರ್ಷದ ಒಂದು ಇತಿಹಾಸ ಉಪ್ಪುನಂಚಿನ ಈ ತುಳು ನಾಟಕ ಪ್ರಕಾರ ಇನಿ ಕನ್ನಡ, ಮಲಯಾಳಂ, ಮರಾಠಿ ಇಂಚಿನ ಪ್ರಬುದ್ಧವಾಯಿನ ರಂಗಭೂಮಿಲೆಗ್ ಸರಿದೊರೆಯಾದುಂಡು. 1933 ಇಸವಿಡ್ ಕುಡ್ಲಡ್ ಮಾಧವ ತಿಂಗಳಾಯರ್ ರಚನೆ ಮಲ್ತದು ನಿರ್ದೇಶನ ಮಲ್ತಿನ ಜನ ಮರ್ಲು ಪನ್ಪಿನ ಒಂಜಿ ಕೌಟುಂಬಿಕ ತುಳು ನಾಟಕ ತುಳು ಭಾಷಾ ಪಾತಿರ್ನ ಜನಕುಲ್ನ ಮಿತ್ ಒಂಜಿ ಸಂಚಲನ ಉಂಟು ಮಲ್ತನು. ಒಂದು ಪ್ರಕಟವಾಯಿನಂಚಿನ ಸುರೂತ ತುಳು ನಾಟಕಲ ಅಂದ್ ನೆತ ತಿರ್ಲು ಸಮಾಜ ಸುಧಾರಣೆ, ಮೂಢನಂಬಿಕೆ ಬೊಕ್ಕ ಅಂಧಶ್ರದ್ಧೆನು ವಿರೋಧಿಸವನಂಚಿನ ಕಥಾವಸ್ತು ಒಂದು ತುಳು ನಾಟಕದ ವ್ಯಾಪ್ತಿರೇನು ವಿಸ್ತಾರ ಮಲ್ತನು. ಅಂಚೆನೆ ಅಜಿಪತ್ತೈದು ವರ್ಷದ ದುಂಬು ಹೆಚ್ಚಿನ ಶಾಲಾ ಕಾಲೇಜಿದ ಹಳೆ ವಿದ್ಯಾರ್ಥಿ ಸಂಘ, ಊರುದ ಯುವಕ ಮಂಡಲ ಬೊಕ್ಕ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ವರ್ಷಲ ಅಕಲ್ನಕಲ್ನ ವಾರ್ಷಿಕೋತ್ಸವದ ದಿನ ತಾನಿ ತುಳು ನಾಟಕಲಿನ ಪ್ರದರ್ಶನ ಮಲ್ತೊಂದಿತ್ತೇರು. ಆಂಡ ಈ ನಾಟಕ ಮಾತ ಹೆಚ್ಚಾದ ಕನ್ನಡ, ಮಲಯಾಳಂ, ತಮಿಳು, ಹಿಂದಿ ಇಂಚಿತ್ತಿನ ಸಿನಿಮಾಲದ ಕಥೆಕುಲಿನ ಆಧಾರ ಮಲ್ತದ ಗುಬ್ಬು ನಂಚಿನ ನಾಟಕ. ಈ ಸಂದರ್ಭಡು ತುಳು ನಾಟಕಲಿಗ್ ಮಲ್ಲ ವೇದಿಕೆ ಒದಗಾದ ಕೊರ್ನಾರು ಕೆಂತೂರು ದೊಡ್ಡಣ್ಣ ಶೆಟ್ರು. ಆರ್ನ ನಾಟಕ ತಂಡ ಹಳ್ಳಿದ ಮೂಲೆ ಮೂಲೆಲೆಗ್ ಪೋದು ನಾಟಕ ಗೊಬ್ಬಾದು ಅಕುಲು ಗೆಂದುವೆ. ಮೇರ್ನ ನಾಟಕ ಸಮಾಜದ ಓರೆ ಕೋರನೆನು ತಿದ್ದದು ಸಮಾಜ ಸುಧಾರಣೆನು ಮಲ್ಪುದು ಅಂಚನೆ ಎಡ್ಡೆ ಜೀವನಗೂ ಜನಕುಲಿನ ಪ್ರೇರೇಪಿಸವನಂಚಿನ ಕೆಲಸ ಕಾರ್ಯಡು ಸಫಲಾಂಡು. ತುಳು ನಾಟಕ ಬಂದಾಗ ನಮಕ್ ನೆನೆಪಾಪುನಂಚಿನ ಬೊಕ್ಕೊಂಜಿ ಮಾಮಲ್ಲ ಪುದರು ಶ್ರೀಯುತ KN ಟೈಲರ್. ಮೇರು ಆರ್ನ ತಂಡದೊಟ್ಟಿಗೂ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಅತ್ತು ದೂರದ ಬೆಂಗಳೂರು, ಮದ್ರಾಸ್, ಹೈದರಾಬಾದ್, ಬಾಂಬೆ ಈ ಮನಮಲ್ಲ ನಗರಲಿಡು ತುಳು ನಾಟಕಗಳನ್ನು ಪ್ರದರ್ಶನ ಮಲ್ಪುವೆರು. ಸುರೂಕು ತುಳು ನಾಟಕಲಿಡು ಸ್ತ್ರೀ ಪಾತ್ರಗಳನ್ನು ಆಣುಲೆ ಮಲ್ತೊಂದಿತ್ತೇರು. ಆಂಡ KN ಟೈಲರ್ ಆರ್ನ ನಾಟಕಲಿಡು ಸುರೂತ ಬಾರಿ ಪೊಂಜೋಲೆ ಅಭಿನಯ ಮಲ್ಪುನಲಕ ಅವಕಾಶ ಮಲ್ತು ಕೊರ್ಪೇರು. ಒಂದು ತುಳು ನಾಟಕ ಪರಂಪರೆಡು ಒಂಜಿ ಮಲ್ಲ ಹೆಜ್ಜೆ ಮೈಲಿಗಲ್ಲು. ಅಂಚೆನೆ ತುಳು ನಾಟಕದ ಈ ರಂಗಭೂಮಿಗೆ ಒಂಜಿ ಭದ್ರ ನಿಲೆ ಒದಗಾಯರೆ ಶ್ರಮಿಸಾಯಿನಕುಲು ಪಂಡ KK ಶೆಟ್ಟಿ, ಧೂಮಪ್ಪ ಮಾಸ್ತರ್, ವಿಶುಕುಮಾರ್, KG ಭಂಡಾರಿ, ಸೀತಾರಾಮ್ ಕುಲಾಲ್, ಬಾಲಕೃಷ್ಣ ಮುದ್ಯ, ರಾಮಕಿರೋಡಿನ್, ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ್, ಕೆದಂಬಾಡಿ ಜತ್ತಪ್ಪರೈ, MS ಇಬ್ರಾಹಿಂ, ಕ್ಯಾಥರಿನ್ ರಾಡ್ರಿಗಸ್, ಅಮೃತ ಸೋಮೇಶ್ವರ, DK ಚೌಟ ಇಂಚ ನನಲ ಎತೋ ಪುದರ್ಲು ಈ ತುಳು ನಾಟಕಡು ನಮಕ್ ಕೇಂದ್ರ ಬರ್ಪುಂಡು. ಅಂಚನೆ ಅಕಲ್ ನಾಟಕಲಿಡು ಮಾತ ತುಳು ಸಂಸ್ಕೃತಿನ ಪ್ರತಿಬಿಂಬಿಸ ಒಂದು ತುಳು ರಂಗಭೂಮಿದ ಚೌಕಟ್ಟನ್ನು ಒರಿಪಾದು ಬುಳೆಪಾದು ಮನರಂಜನದೊಟ್ಟಿಗೂ ಉತ್ತಮ ಗುಣಮಟ್ಟದ ಹಾಸ್ಯ ಸಂಗೀತ ಕೊರ್ದು ತುಳು ರಂಗಭೂಮಿ ಐತ ಬುಳೆಚೀಲು ಮುಂದುವರಿ ಒಂದು ಪೋಯರೆ ಕಾರಣಕರ್ತೆರಾಯರು. ಇಂಚ
ತುಳು ರಂಗ ಭೂಮಿಗೊಂಜಿ ಭದ್ರವಾಯಿನ ಒಂದು ಇತಿಹಾಸ ಉಂಡು ಪಂದ್ ನಮ್ಮ ತಿಳಿಯೋನುಡಾಪುಂಡು. ತುಳು ನಾಟಕ ಪ್ರಕಾರ ಯಕ್ಷಗಾನದೊಟ್ಟಿಗೂ ಕೂಡ ನಿಂಕೊಂದುಂಡು. ಎಥೋ ನಾಟಕ ಕಲಾವಿದರು ಎಥೋ ನಾಟಕ ತಂಡಲು ನಮ್ಮ ತುಳು ರಂಗ ಭೂಮಿನ ಶ್ರೀಮಂತ ಮಲ್ತದಂಡು. ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಹೆಚ್ಚಿನ ಜನಕ್ಲೆಗ್ ಕನ್ನಡ ಬೊಕ್ಕ ತುಳು ಭಾಷೆದ ಪರಿಚಯ ಉಂಡು. ಬೊಕುಲು ತುಳುವೇರು ಪಂದೇ ಗುರುತಿಸುವುದಿಲ್ಲ. ಇತ್ತೆ ನಮ್ಮ ಕುಂದಾಪುರದ ಹೆಚ್ಚಿನ ಭಾಗಡ್ಲ ನಮಕ್ ತುಳು ಭಾಷೆ ಕೇಂದ್ರ ತಿಕ್ಕೊಂಡು ಅಲ್ಪಲ ತುಳು ಪಾತಿರುವೆರು ಪಂದಾಂಡ ತುಳು ಭಾಷೆದ ವ್ಯಾಪಕತೆ ಬುಳೆಚ್ಚಿಲ್ ನಿತ್ಯ ನಡತೊಂದುಂಡು ಪಂಪಿನ ಭಾರಿ ಸಂತೋಷದ ಸಂಗತಿ. 1931-32 ಕುಡ್ಲದ ಟ್ರೈನಿಂಗ್ ಶಾಲೆಡ್ ಶಿವಣ್ಣ ಹೆಗ್ಡೆ ಪಂಪಿನ ಒಂಜಿ ವಿದ್ಯಾರ್ಥಿ ಆರು ಬರೆಯಿನ ಒಂಜಿ ತುಳು ನಾಟಕನೇ ನಮ್ಮ ಜಿಲ್ಲೆದ ಪ್ರಥಮ ತುಳು ನಾಟಕ ಆದುಂಡು ಅಂತ ಪನೊಂದುಲ್ಲೇರು. ಆನಿದ ದಿನಕುಲೆಡ್ ಜನಕ್ಲೆಗ್ ಎಡ್ಡೆ ವಿಚಾರಣೆ ಪನೊಂದು ಬೋಧನೆ ಕೊರ್ಪಿನೇ ಉದ್ದೇಶವಾದಿತ್ತಿನಂಚಿನ ತುಳು ನಾಟಕ ಇತ್ತೆ ಮಲ್ಲ ಬದಲಾವಣೆಗೆ ತನ್ನನ್ನು ಒಡ್ಡಿಕೊಂಡುದು. ಅವೇ ರೀತಿ ಆನಿದ ಸೌಮ್ಯ ಹಾಸ್ಯ ಸದಭಿರುಚಿಡಿದು ಕೂಡಿನಂಚಿನ ಸಂಭಾಷಣೆಲು ಇನಿ ಮಸ್ತ್ ಬದಲಾವಣೆಯನ್ನು ಪಡೆದುಂಡು. ಇನಿತ ದಿನೊಟ್ಟು ಶ್ರೀಯುತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡಾರ್ನ ತಂಡ, ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲಾರ್ನ ತಂಡ, ಲೈನ್ ಕಿಶೋಡಿ ಶೆಟ್ರನ ತಂಡ ಅಂಚನೆ ಬೇತೆ ಬೇತೆ ತಂಡಲು ತುಳು ರಂಗಭೂಮಿನ ಬುಳೆಪಾವೊಂದುಲ್ಲ. ಇನಿ ಬುಳೆವೊಂದುಪ್ಪುನಂಚಿನ ತುಳು ರಂಗಭೂಮಿಗ್ ನೆತ್ತ ಚಟುವಟಿಕೆಲೆಗ್ ನನಾತ್ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ಚೌಕಟ್ಟು ಒದಗದು ಬರೋಡು. ನೆತ್ತ ಪಿರವುಡು ತುಳು ಸಾಹಿತಿಲು, ತುಳು ವಿದ್ವಾಂಸರು, ದಿಗ್ದರ್ಶಕರು, ಕಲಾವಿದರು, ವಿಮರ್ಶಕರು ಒಟ್ಟಾವಡು ನೆತ್ತ ಅವಶ್ಯಕತೆ ಉಂಡು. ಅಂಚನೆ ಪ್ರದರ್ಶನವಾಯಿನ ನಾಟಕುಲೆನ್ ವಿಮರ್ಶೆಲ ನಮ್ಮ ಮಲ್ಪೊಡ ಹಾಕೊಂಡು ಬೊಕ್ಕ ತುಳು ನಾಟಕುಲೆನ್ ಪ್ರಕಟಣೆ ನಮ್ಮ ಮಲ್ತಡ ನಮ್ಮ ಸಾಹಿತ್ಯ ನನಾತ್ ಶ್ರೀಮಂತ ಹಾಕೊಂಡ್ ಪನೊಲಿ. ನಮಕ್ ಹೆಗ್ಗೋಡು ನೀನಾಸಂ ಈ ರೀತಿದಂಚಿನ ಒಂಜಿ ನಾಟಕ ತರಬೇತಿ ಸಂಸ್ಥೆದ ಅವಶ್ಯಕತೆಲಾ ಉಂಡು. ಕನ್ನಡ, ಮರಾಠಿ, ಮಲಯಾಳಂ ಭಾಷೆಡುಪ್ಪುನಂಚಿನ ಪ್ರಬುದ್ಧವಾಯಿನ ನಾಟಕುಲೆನ್ ಗಮನುಡಿದೀದು ತುಳು ರಂಗಭೂಮಿಗ್ ನೆಡ್ದಾತ್ರ ಹೊಸ ಆಯಾಮ ಕೊರ್ಪಿನಂಚಿನ ಒಂಜಿ ಸಂಗತಿಲ ನಮ್ಮ ನೆನಪುಡಿದಿ ಓಡಾಪುಂಡು. ಈ ಪಂಚ ದ್ರಾವಿಡ ಭಾಷೆರೆಡು ಒಂಜಾಯಿನಂಚಿನ ತುಳು ಮಸ್ತ್ ಪ್ರಾಕೃತ ಭಾಷೆ. ವರ್ತಮಾನ ನಮ್ಮ ವಿಶ್ಲೇಷಣೆ ಮಲ್ತಂದಾಡ ತುಳು ಬುರ್ದು ಒರಿನ 4 ಭಾಷೆಲೈನ ಕನ್ನಡ, ಮಲಯಾಳಂ, ತಮಿಳು, ತೆಲುಗು ತಮ್ಮ ವ್ಯಾಪ್ತಿದ ರಾಜ್ಯನೇ ಪಡೆದುಂಡು. ಆಂಡ ತುಳು ಭಾಷೆ ಕನ್ನಡ ಭಾಷೆದೊಟ್ಟಿಗೂ ಒಂಜಿ ಸೋದರ ಭಾಷೆ ಅದು ಸೌಹಾರ್ದವಾದ ಆತ್ಮೀಯವಾದುಂಡು. ಪ್ರಾಕದ ತುಳುನಾಡದ ವಿಸ್ತಾರ ಕಾಲಕ್ರಮೇಣ ಕಮ್ಮಿಯಾವೊಂದು ಬತ್ತುಂಡು. ಇತ್ತೆ ತುಳುನಾಡು ಪಂಡ ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆ ಪಂದ್ ನಮ್ಮ ತೆರೆಯುಲಕ್ಕಾತುಂಡು. ಈ ಭಾಗದ ಜನಕುಲು ಅಕನ ಭಾಷೆ, ಜನಪದ, ಸಂಸ್ಕೃತಿ, ನಮ್ಮ ಉಡುಗೆ ತೊಡುಗೆ, ನಮ್ಮ ಪರ್ಬೊಲು, ತೆನಸು, ಕೌಟುಂಬಿಕ ಪದ್ಧತಿ, ಕೃಷಿ ಚಟುವಟಿಕೆ ಮಾತಲ ವಿಶೇಷವಾಯಿನ ಒಂಜಿ ಪರಂಪರೆಡ್ ಸಾಗದು ಬೈದುಂಡು ಪಂಡದು ನಮ್ಮ ತೆರೆಯುವನೋಡಾಪುಂಡು. ಪ್ರಾಕದ ವರ್ಷೋಡು ದಿಂಚಿಲ ಈ ನಮ್ಮ ಪರಂಪರೆ ಸಂಪ್ರದಾಯ ನಮ್ಮನ್ನು ಬುಳೆಪಾವೊಂದುಂಡು. ನಮ್ಮ ತುಳುವೆರು ಆಧುನಿಕತೆಗ್ ಮನಸೋತುಂಡಲ ನಮ್ಮ ಸಂಪ್ರದಾಯ ನಮ್ಮ ಬುರ್ತಿಜ ಪನ್ಪೆನೆ ನಮ್ಮ ನೆನೆಪುದೀತ ಒಂದು ನಮ್ಮ ನಿಪೆರ್ಮೆ. ಇನಿ ಜಗತ್ತದ ನಾನಾ ಭಾಗಡ್ ನೆಲೆ ಉಂತಿನಂಚಿನ ತುಳುವೆರು ಅಕುಲು ಬೆನ್ಪಿನ ಬೇತೆ ಬೇತೆ ಕಾರ್ಯ ಕಜ್ಜಲೆಡು ಅಕುಲು ಆಯ್ಕೆ ಮಲ್ತಿನ ಕ್ಷೇತ್ರಲೆಡು ಅಕುಲು ಪ್ರಸಿದ್ಧ ಆದುಲ್ಲೇರು. ಆ ಮೂಲಕ ನಮ್ಮ ತುಳುನಾಡುಗಳ ಪೆರ್ಮೆ ಕನೈದೇರು. ಬಂಜಿದ ದುಡಿಮೆಗಾದ ಬೇತೆ ಊರ್ಲೆಗ್ ಪೋಯೆರಡಲ ಅಕನ ಭಾಷೆನ ಮದತುಜ್ಜೇರು. ಮುಲ್ಪದ ನಮ್ಮ ಶಿಕ್ಷಣ, ನಮ್ಮ ಆರೋಗ್ಯ, ನಮ್ಮ ಉದ್ಯಮ ಒಂದು ಮಾತ ಮಲ್ಲ ಮಟ್ಟಡು ಪುಗಾರ್ಥ ಪಡೆದುಂಡು. ಅಂಚನೆ ನಮ್ಮ ಸಾಹಿತ್ಯ ಆಯ ಪಾರ್ದನ, ಸಂಗೀತ, ನಾಟಕ, ಯಕ್ಷಗಾನ, ಹರಿಕತೆ ಮುದಲ ಮಸ್ತು ಗುಳೆ ಒಂದುಂಡು. ನೆತ್ತೊಟ್ಟುಗು ನಮ್ಮ ಧಾರ್ಮಿಕ ಪರಂಪರೆ, ಸಾಮಾಜಿಕ, ಆರ್ಥಿಕ, ರಾಜಕೀಯ ಚಿಂತನೆಲು ತುಳು ಭಾಷೆನು ತುಳುವೆರೆನು ಗಟ್ಟಿ ಮಲ್ತದೆನು. ನಮಕ್ ಮಾತೆರೆಗ್ಲ ತಿರಿದುಪ್ಪುನಂಚ ತುಳು ಒಂಜಿ ಸ್ವಂತವಾಯಿನ ಲಿಪಿನ್ ಒಳಗೊಂಡಿನ ಒಂಜಿ ಶ್ರೀಮಂತವಾಯಿನ ಭಾಷೆ.
ಶ್ರೀ ಭಾಗವತು ತುಳು ದೇವಿ ಮಹಾತ್ಮೆ ಕಾವೇರಿ ಅಂಚಿನ ಅರುಣಾಬ್ಜ ಕವಿ ಬರೆಯಿನಂಚಿನ ತುಳು ಮಹಾಭಾರತ ಸಿರಿಪಾರ್ದನ ತುಳು ಭಾಷೆನು ಶ್ರೀಮಂತ ಮಲ್ತದನು. ತುಳುನು ಮಾತೃ ಭಾಷೆಯಾದ ಸ್ವೀಕಾರ ಮಲ್ತಿನ ತುಳು ಇನಿ ನಮ್ಮ ಕರಾವಳಿ ಕರ್ನಾಟಕನ ಕೇಂದ್ರವಾದ ದೀನ ತುಳುವೇರು ಅಕನ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿನ ಸಂಸ್ಕೃತಿಗೆ ಪುದರ್ ಪಡೆತೇರು. ಕನುಕುಲಿನ ವೇಷಭೂಷಣ, ಭಾಷೆ, ಪಾಕ ಪ್ರಾವೀಣ್ಯ, ನಮ್ಮ ಒಂಜಿ ಆಚಾರ ವಿಚಾರ, ಜೀವನ ಶೈಲಿ, ನಮ್ಮ ಕಸುಬು ನೆಟ್ಟು ಮಾತೆಟ್ಲ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಗುರುತನ್ನು ಒರಿಪಾದ ಕೊಡ್ತೇವೆ. ನಮ್ಮ ಸಂಸ್ಕೃತಿದೊಟ್ಟಿಗೆ ನಮ್ಮ ಧರ್ಮ, ನಮ್ಮ ಮನರಂಜನೆ ಒಂದು ನಮ್ಮ ತುಳುವೇರಿನ ಪ್ರಜ್ಞೆ ಅಕಲ್ನ ದೂರದೃಷ್ಟಿದ ಪ್ರತೀಕ. ಮಸ್ತ್ ತುಳುವೇರು ಅಕಲು ಪಾಲಿಸ ಒಂದು ಬೈದಿನಂಚಿನ ಮಾತೃ ಪ್ರಧಾನ ಕುಟುಂಬ ವ್ಯವಸ್ಥೆ ನಮ್ಮ ಸಮಾಜಡು ಮಹಿಳೆಯರಿಗೂ ಕೊರ್ಪಿನಂಚಿನ ಉನ್ನತವಾಯಿನ ಸ್ಥಾನಮಾನ ಇಂಚ ಅಗಾಧವಾಯಿನಂಚಿನ ಶ್ರೀಮಂತವಾಯಿನ ಪರಂಪರೆ ಜಾಗತೀಕರಣಗೂ ಒಳಗಾದಿತ್ತಂಡಲ ನಮ್ಮ ಸಮೃದ್ಧವಾಯಿನಂಚಿನ ತುಳು ಜನಪದ ಸಂಸ್ಕೃತಿ ಸಾಹಿತ್ಯರಿಗೂ ಓವೇ ನಮ್ಮದ ಅಡ್ಡಿ ಆತಂಕ ಬೈಜಿ ಒಂದು ಮಾತ ನಮ್ಮ ತುಳು ನಾಟಕೊಲೆಡು ದಿನನಿತ್ಯ ಬುಳೆವೊಂದನ್ನು ಪಂಪಿನ ಅಂಶಲೆಂದು ನಮ್ಮ ತೂವಲಿ. ಸಮೃದ್ಧವಾಯಿನ ಬೊಕ್ಕ ಸುದೀರ್ಘವಾಯಿನಂಚಿನ ರಂಗಭೂಮಿದ ಪರಂಪರೆ ನಮ್ಮ ತುಳು ಭಾಷೆ ಪಡೆದುಂಡು. ಪೌರಾಣಿಕ, ಐತಿಹಾಸಿಕ, ಸಾಮಾಜಿಕ ಹೊಸ ಅಲೆಕ ನಾಟಕಲು ಕಲಾವಿದರು ತುಳು ರಂಗಭೂಮಿನ ಶ್ರೀಮಂತ ಮಲ್ದೇರು. ನಾಟಕಲು ದೇಶ ವಿದೇಶರೆಡು ಪ್ರದರ್ಶನ ಪಡೆದುಂಡು ಜನಪ್ರಿಯಾತಲು. ತುಳು ಭಾಷೆನು ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗ ಸೇರಾವುಡು ಪಂಪಿನ ನಮ್ಮ ಮಾತೆರ್ನ ಒಂಜಿ ಒಟ್ಟಾಯಿನ ಸ್ವರ ಅವು ಮುಗಿಲು ಮುಟ್ಟೋಡಾಂಡ ಅವು ಪ್ರಯತ್ನಗೂ ಬರೋಡಾಂಡ ನಮ್ಮ ತುಳು ನಾಟಕದ ಸಾಧನೆಲ್ಲ ಐಕ್ ಸೇರೋಡಾಕೊಂಡು. ಇದಕ್ಕೆ ಮುಖ್ಯ ಕಾರಣ ಬೇತೆ ಮಾನ್ಯ ಪಡೆಯಿನ ಭಾಷೆ ನಂಚನೆ ತುಳು ಭಾಷೆ ಕೂಡ ಒಂದು ವಿಪುಲವಾಯಿನಂಚಿನ ಸಾಹಿತ್ಯ ಸಂಸ್ಕೃತಿ ಕಲೆಕ್ಲೆನು ತನ್ನ ಮಟ್ಟಿಳಿ ದಿಂಜ ಒಂದುಂಡು. ನೆಕ್ಕಾತ್ರ ತುಳು ಭಾಷೆ ಇನಿ ಸಂವಿಧಾನದ ಎನ್ಮನೆ ಪರಿಚಯದಗೂ ಸೇರುಡು ಪಂಪಿನ ಒಂದು ಆಶಯ ನಮ್ಮ ಮಾತೇರ್ನ. ತುಳುನಾಡದ ತುಳುವ ಸಂಸ್ಕೃತಿಡು ದೈವಾರಾಧನೆ ಅತ್ತನ ಭೂತಾರಾಧನೆ ಪಂಪಿನವು ದುಂಬುಡು ದಿಂಚಲೆ ಇತ್ತುಂಡು. ತುಳುನಾಡದ ಜನಕುಲಿನ ಜೀವನಾವರ್ತಕ ಆಚಾರಡು ಒಂಜಿ ಪೂಜಾಂಡ್ರ ತೀರ್ಥನ ಪಂದ ಸಂಶೋಧಕರು ಪನ್ಪೇರು. ಅವೇ ನಮಕ್ ಒಂಜಿ ನಮ್ಮ ಮೂಲ ರಂಗಭೂಮಿದ ಒಂದು ಕ್ರಿಯೆ ಪಂದಲ ನಮಕ್ ಪುಲವು ಮಲ್ತು ಕೊರ್ಪೇರು. ತುಳು ಭಾಷೆ ಉಪ್ಪುನಂಚಿನ ಮಸ್ತ್ ಶಬ್ದ ಸಂಪತ್ತುಲು ನುಡಿಗಟ್ಟು ವಿಚಾರ ಇತ್ತುಂಡಲ ತುಳು ಭಾಷೆಡು ಒಂದು ಶುದ್ಧವಾಯಿನಂಚಿನ ನಾಟಕ ಪರಂಪರೆ ಪಂಪಿನವು ಬಾರಿ ಪೊರ್ತಾದ ಆರಂಭ ಆಂಡು. ನೆಕ್ ಮುಖ್ಯ ಕಾರಣ ತುಳುವೆರೆಗೂ ಅಕಲನೆ ಆಯಿನಂಚಿನ ಒಂದು ಜನಪದ ರಂಗಭೂಮಿ ಇತ್ತದು ಅವು ಮಸ್ತ್ ಸಂಪದ್ಭರಿತವಾದಿತ್ತಲು. ಬೊಕ್ಕ ಕುಡೊಂಜಿ ಕಾರಣದಾದ ಪಂಡ ಇತಿಹಾಸದ ಬೇತ ಕಾಲ ಗೊಟ್ಟಲೆಡು ತುಳುನಾಡು ಬೇತೆ ಜನಕುಲೆಗೂ ರಾಜರಿಗೂ ಅಧೀನವಾದಿತ್ತಲು. ಭಾಷಾವಾರು ಪ್ರಾಂತೀಯ ರಚನೆದ ಬೊಕ್ಕ ತುಳು ಭಾಷಿಕ ಪ್ರದೇಶ ಕನ್ನಡ ನಾಡದ ಒಂಜಿ ಅಂಗಾಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪಂದು ಪುದರ್ ಪಡೆಂಡು. ತುಳುನಾಡದ ಮುಖ್ಯ ಭಾಷೆ ಕನ್ನಡನೆ ಮಾತೆರ್ಲ ಉಪ್ಪಿಯರು. ತುಳುನಾಡಿಡು ಮುಖ್ಯ ಭಾಷೆಯಾದ ಕನ್ನಡನೆ ಮಾತೆರ್ಲ ಉಪ್ಪಿಯರು. ಓದು ಬರವು ಸಾಹಿತ್ಯ ನೆತ್ತ ರಚನೆ ಪೂರ ಕನ್ನಡ ಭಾಷೆಡೇ ನಡೆತುಂಡು. ತುಳು ಲಿಪಿ ಪ್ರಾಮುಖ್ಯತೆನು ಒಂಜಾತ ಪಡೆಯೊಂಜಿ. ತುಳುಟು ಶಾಸ್ತ್ರ ಕಾವ್ಯ ರಚನೆ ಅದು ಬೊಕ್ಕ ಮಿಷನರಿ ಕಾಲಡ್ದು ನಡಪುನಂಚಿನ ಸಾಹಿತ್ಯ ಸೇವೆ ಇದು ಪೂರ ದಾಟಿದ್ದು ಬೊಕ್ಕ ಪಣಿಯಾಡಿ ಅರೆನ ತುಳು ಚಳವಳಿ ತುಳುಕು ಒಂಜಿ ಹೊಸ ಜೀವನ ಕಂತುಕೊರ್ನಂದು ಪನೊಲಿ. ಆ ಪೊರ್ತುಡು ತುಳು ನಾಟಕದ ಎಗ್ಗೆ ಮಸ್ತ್ ಬುಳೆಂಡು ಹೂ ಅರಳುಂಡು. ಕನ್ನಡ ನಾಟಕಲ್ನ ಸಂಪರ್ಕಲೂ ಕೂಡ ನಮ್ಮ ತುಳು ಭಾಷೆನು ತುಳು ನಾಟಕలను ಬುಲೆಪಾಂಡು. ಬೇತ ಭಾಷೆಲಿನ ಪ್ರಭಾವಡ್ದು ನಮ್ಮ ತುಳು ನಾಟಕ ಪುಟ್ಟುಡು. ನೆತ್ತೊಟ್ಟಿಗೂ ಆಧುನಿಕ ಶಿಕ್ಷಣ ಪದ್ಧತಿ ಕುಡ್ಲಡು ಶಿಕ್ಷಣದ ಒಂದು ಬುಲೆಚ್ಚಿಲು ಅಂಚನೆ ತುಳು ರಂಗಭೂಮಿ ಅದು ಬೊಕ್ಕ ತುಳು ಚಟುವಟಿಕೆಲು ಆ ಪೊರ್ತುಡು ಒಂಜಿ ಮಾಮಲ್ಲ ಪುದರ್ನ ಪಡೆಯಣಂದು ನಮಕ್ ಪನೊಲಿ. ತುಳು ನಾಟಕಲಿನ ಸಾಹಿತ್ಯಕ ಸಾಂಸ್ಕೃತಿಕವಾದ ನಮ್ಮ ಅಧ್ಯಯನ ಮಲ್ಪುನಗ ಐತ ಸಮಾಜಗ ಕೊರ್ನಂಚಿನ ಒಂಜಿ ಮಲ್ಲ ಐತ ಕೊಡುಗೆದಾದ ಉಂಡ ಐತ ಸಾಹಿತ್ಯ ಅಂಶದಾದ ಉಂಡ ಅವಿನ ಮಾತ ನಮ್ಮ ತೆರಿವುಡಾಪುಂಡು. ಇಂಚಪ್ಪ ಈ ತುಳು ನಾಟಕದ ಒಂಜಿ ಇತಿಹಾಸ ಪನ್ಪಿನವು ಮಸ್ತ್ ಆಳವಾದುಂಡು. ಐಟ್ ಮಸ್ತ್ ಜನ ಬೆನ್ನಿ ಬೆಂತೇರು. ತುಳು ನಾಟಕ ಪ್ರಕಾರ
ಸಾಧಾರಣ ಒಂಜಿ 85 ವರ್ಷದ ಒಂಜಿ ಇತಿಹಾಸ ಪಡೆದುಂಡು ತುಳು ಭಾಷಿಕ ವರ್ಗ ಮಾತ್ರ ಅತ್ತು ನಮ್ಮ ಸೋದರ ಭಾಷೆಲಾಯಿನಂಚಿನ ಕೊಂಕಣಿ ಮಲಯಾಳಂ ಕನ್ನಡ ಭಾಷೆದಕುಲು ಕೂಡ ತುಳು ನಾಟಕೊಲೆಗ್ ಮಾಮಲ್ಲ ಪ್ರೇಕ್ಷಕರಾದುಲ್ಲೆರು. ಅವೇತು ಏಳು ಬೀಳಿನ ನಮ್ಮ ತುಳು ರಂಗಭೂಮಿ ತೂಂಡಲ ಇನಿಕಲ ತನ್ಕೊಲೆ ಅಸ್ತಿತ್ವನು ಒರಿಪಾದು ಕೊರ್ತುಂಡು. ಇಂಚಾದು ಇನಿ ಕನ್ನಡ ಮಲಯಾಳ ಮರಾಠಿ ಇಂಚಿನ ಪ್ರಬುದ್ಧವಾಯಿನ ರಂಗಭೂಮಿ ದೊಟ್ಟುಗು ತುಳು ನಾಟಕ ಗುರುತಿಸ ಉಂಡು ಪನ್ಪಿನ ಬಾರಿ ಒಂಜಿ ಕುಶಿತ ವಿಚಾರ. ಕುಡಂಜಿ ಒಂಜಿ ಸಂತೋಷದ ಸಂಗತಿ ಪಂಡ ಇತ್ತೆ ನಮ್ಮ ತುಳು ಸಿನಿಮಾದ ರಂಗ ಒಂಜಿ ಉಚ್ಛ್ರಾಯ ಸ್ಥಿತಿಡುಂಡು. ಒಂಜಿ ಬಾರಿ ಮಸ್ತ್ ತುಳು ಸಿನಿಮಾ ಲಾವೊಂದುಂಡು, ತನ್ನನ್ನು ವಿಶಿಷ್ಟವಾದ ಗುರುತಿಸ ಒಂದುಂಡು, ಮಸ್ತ್ ಕಲಾವಿದರಿಗೆ ಅವಕಾಶ ಮಲ್ತು ಕೊರೊಂದುಂಡು ನಮ್ಮ ತುಳು ಸಿನಿಮಾ ರಂಗ. ಆನೆ ನೆಕ್ ನಮ್ಮ ತುಳು ನಾಟಕನೆ ಅಡಿಪಾಯ ಪನ್ಪಿನವು ಬಾರಿ ಒಂಜಿ ಕುಶಿತ ಸಂಗತಿ. ಸಾರತ್ತೊರ್ಮನು ತೆಲ್ಪನೆ ಇಸವಿಡು ತುಳು ಸಿನಿಮಾ ಅಸ್ತಿತ್ವನ ಕಂಡುಕೊಂಡ ನಮ್ಮ ತುಳು ರಂಗಭೂಮಿ ಸಾರತ್ತೊರ್ಮನುತ್ತ 33 ಐತ ಒಂಜಿ ಅಸ್ತಿತ್ವನು ತೋಜಾದ ಕುರ್ತುನು ಪನ್ಪಿನವು ತುಳು ನಾಟಕದ ಒಂಜಿ ಮಲ್ಲ ಮೈಲಿಗಲ್ಲು. ಆ ನೀಡ್ದು ಇನಿ ಮುಟ್ಟ ತುಳು ರಂಗಭೂಮಿ ಮಸ್ತ್ ಶ್ರೀಮಂತವಾದುಂಡು ಬಂದು ನಮ್ಮ ಧೈರ್ಯೋಡು ಪನುಲಿ ಎತೋ ತುಳುವೆರೆಗ್ ಅತ್ತುಂಡ ಬೇತ ಭಾಷೆದಕ್ಲೆಗೂ ಕೂಡ ಅವಕಾಶ ಪುದರ್ ನಮ್ಮ ತುಳು ರಂಗಭೂಮಿ ಕೊಡ್ತುಂಡು. ಇನಿಕಲ ತುಳು ನಾಡ್ದ ಮೂಲೆ ಮೂಲೆಡು ತುಳು ನಾಟಕೊಲೆಗ್ ಬಾರಿ ಬೇಡಿಕೆ ಉಂಡು. ಬಾರಿ ಒಂಜಿ ಆಸಕ್ತಿಡು ಸಂತೋಷಡು ತುಳು ನಾಟಕನ ತೂಪಿನಂಚಿನ ಪ್ರೇಕ್ಷಕ ವರ್ಗ ಉಂಡು. ಈ ಬೇಡಿಕೆ ಮುಂದುವರಿಯೊಂದೇ ಉಂಡು ಪನ್ಪಿನವು ನಮಕ್ ಒಂಜಿ ಬಾರಿ ಪೆರ್ಮೆ. ಸರಿಸುಮಾರು 400 ನಾಟಕಲು ಪ್ರಕಟವಾದುಂಡು. ಆಂಡ ನನಲ ಮಸ್ತ್ ನಾಟಕಲು ಮುದ್ರಣ ಆವಡು ಪನ್ಪಿನವು ನಮ್ಮ ಒಂಜಿ ಆಸೆ. ತುಳುಟು ಒಂಜಿ 5,000 ನಾಟಕಲು ಉಲ್ಲಾ ಪನ್ಪಿನ ಅಂದಾಜು ಉಲ್ಲ. ತುಳು ರಂಗಭೂಮಿಡ್ ನಿರಂತರ ಶ್ರಮ ವಹಿಸೈನಂಚಿನ ಕರ್ನಾಟಕ ನಾಟಕ ಅಕಾಡೆಮಿ ಬೊಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ವಿಜಿ ಪಾಲ್ ಆರ್ನ ಒಂಜಿ ಅನಿಸಿಕೆದ ಲಕ ತುಳು ರಂಗಭೂಮಿದ ಆರಂಭಡು ಪುಟ್ಟುನಗ 25 ವರ್ಷಡು ಬತ್ತಿನ ತುಳು ನಾಟಕಲು ಮಸ್ತ್ ಕಷ್ಟೋಡು ಪ್ರದರ್ಶನ ತೋಜ ಒಂದಿತ್ತುನಿಗೆ. ಆನಿ ಸಾಮಾಜಿಕ ಪಿಡುಗಾಯಿನಂಚಿನ ವರದಕ್ಷಿಣೆ, ನಿರುದ್ಯೋಗ, ಹಳ್ಳಿದ ಜೀವನ, ಪೊಣ್ಣು ನಮಿತ್ತಾಪಿನಂಚಿನ ದೌರ್ಜನ್ಯ ಈ ರೀತಿ ಹೆಚ್ಚ ಕೌಟುಂಬಿಕ ನಾಟಕ ಚಾಲ್ತಿಡಿತ್ತುಂಡು ಅಂಚನೆ ಮೌಲ್ಯ ಪಡೆದಿತ್ತುಂಡು. ತುಳು ಪಾತಿರ್ನಂಚಿನ ಈ ನಮ್ಮ ಪ್ರದೇಶಡು 125 ವರ್ಷಡು ದುಂಬು ಕನ್ನಡ ನಾಟಕಲು ಪ್ರದರ್ಶನ ಮಲ್ತಿಂಡಲ. ಕನ್ನಡ ನಾಟಕ ನಿರಂತರವಾದ ಪ್ರದರ್ಶನ ಗೊಬ್ಬೊಂದಿತ್ತುಂಡಲ. 1938 ಕುಡ್ಲಡ್ ಮಾಧವ ತಿಂಗಳಾಯರು ಬರೆಯಿನ ಜನ ಮರ್ಲು ಪನ್ಪಿನವು ತುಳುತ ಸುರೂತ ನಾಟಕ ಪನ್ಪಿನ ಪುಗಾರ್ತೆಗೆ ಸೇರಿದಂಡು. ಮುದುವೆ ಪೊರ್ತುಡು ಪಡುಬಿದ್ರೆ ಶಿವಣ್ಣ ಹೆಗ್ಡೆರು ವಿದ್ಯೆದ ತಾದಿ ಪನ್ಪಿನ ನಾಟಕ ರಚನೆ ಮಲ್ತೇರು. ಮುಲ್ಕಿದ ಸತ್ಯಮಿತ್ರ ಬಂಗೇರಿಯರು ತುಳುಗಾದು ಸೇವೆ ಕೊರಿಯರು. ಸುರುಕಾದ ಇಲ್ಲೆಲ್ಲ ಪ್ರಹಸನಲು ಹಾಸ್ಯ ಸನ್ನಿವೇಶಲು ಬತ್ತುಡು ಅಂದು ಪನ್ಪಿನ ನಂಬಿಕೆ. ಜನಮರ್ಲು ಪನ್ಪಿನಂಚಿನ ಕೌಟುಂಬಿಕ ತುಳು ನಾಟಕ ತುಳು ಭಾಷೆನು ಪಾತಿರ್ನ ಕಲ ಮನಸ್ಸಿಡು ಒಂಜಿ ಹೊಸ ಭರವಸೆನು ಮೂಡಾಂಡು. ಒಂದು ಸುರುಕಾದ ಪ್ರಕಟ ಪಡೆಯಿನಂಚಿನ ನಾಟಕಲ ಅಂದು ನೆತ್ತ ಒಲತಿರ್ಲು ಸಮಾಜ ಸುಧಾರಣೆ, ಮೂಢನಂಬಿಕೆ, ಅಂಧಶ್ರದ್ಧೆಲಿನ ವಿರೋಧ ಮಲ್ತಿನಂಚಿನ ಕಥಾವಸ್ತು ಈ ನಾಟಕದ ವ್ಯಾಪ್ತಿನು ಮಲ್ಲ ಮಲ್ತಲು. ಅಂಚನೆ ಅಜಿಪತ್ತೈದು ವರ್ಷದ ದುಂಬು ಹೆಚ್ಚಿನ ಶಾಲಾ ಕಾಲೇಜು, ಹಳೆ ವಿದ್ಯಾರ್ಥಿ ಸಂಘ, ಊರ್ದ ಜವನೇರು ಮುಕುಲು ಮಾತ ವರ್ಷದ ಅಕಲ ವಾರ್ಷಿಕೋತ್ಸವದಾನಿ ತುಳು ನಾಟಕನು ಪ್ರದರ್ಶನ ಮಲ್ತದ್ದು ಗೊಬ್ಬೊಂದಿತ್ತೇರು. ಆಂಡ ಈ ಹೆಚ್ಚಿನ ನಾಟಕಲು ಮಾತ ಕನ್ನಡ, ಮಲಯಾಳ, ತಮಿಳು, ಹಿಂದಿ ಈ ಸಿನಿಮಾದ ಕಥೆಕ್ಲಿನ ಆಧರಿಸಾದೆ ರಚನೆ ಆಯ್ನಂಚಿನ ನಾಟಕ ಅಂದು ಪನ್ಪೇರು. ಈ ಪೊರ್ತುಡೆ ನಮ್ಮ ತುಳು ನಾಟಕಲೆಗ್ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ಮಾಮಲ್ಲ ಒಂದು ವೇದಿಕೆ ಒದಗಾದು ಕೊರ್ಪೇರು. ಆರ್ನ ತಂಡದೊಟ್ಟುಗು ಹಳ್ಳಿದ ಮೂಲೆಗಳ ಪೋದು ನಾಟಕ ಗೊಬ್ಬಾದು ಆರೈಟಿ ಯಶಸ್ಸನ್ನು ಪಡೆಪೇರು. ಕೆಂತೂರು ದೊಡ್ಡಣ್ಣ ಶೆಟ್ರನ ರಂಗದ ಗೊಬ್ಬು ನಾಟಕ ಮಲ್ಲ ಮಟ್ಟಡ್ ಆದಿನಟ್ಟು ಸುದ್ದಿ ಮಲ್ಪುಂಡು. ಮೇಲ್ನ ವೃತ್ತಿದ ತಂಡ ದೂರದ ಬೊಂಬಾಯಿ, ಬೆಂಗಳೂರು ಸೇರಿನಂಚ ಊರೂರು ನಾಟಕನ ಗೊಬ್ಬಾವೇರು. 1948 ಆರ ಬರೆಯನ ಮುತ್ತುನ ಮದಿಮೆ
ಸಾವಿರ ಪ್ರದರ್ಶನ ತೂಂಡು ಪನ್ಪಿನ ಮಾಮಲ್ಲ ಸಾಧನೆ ಅತ್ತೆ. ಅಂಚನೆ ಕೆಂತೂರು ದೊಡ್ಡನ ಶೆಟ್ರು ಬೊಕ ರಾಮ ಕಿರೋಡಿಯನ್ ಆರು ಸಾರತ್ತ ಒರ್ಮನುತ್ತ ನಲ್ಪತ್ತ ಒರ್ಂಬಾಡು ತುಳುನಾಡ ತುಡರ ಅಬ್ಬಕ್ಕ ಬಿಡ್ದದ ಬೈರವೇರು ತುಳಸಿ ಜಲಂದರೆ ಸರ್ಪ ಸಂಕಲ ದಿಕ್ಕು ತತ್ತಿ ಬೊಕ್ಕ ಇಂಚಿತ್ತಿ ನಾಟಕುಲಿನ ಪ್ರದರ್ಶನ ಮಲ್ತದು ತುಳು ರಂಗ ಭೂಮಿಗು ಬಾರಿ ಮಲ್ಲ ಒಂದು ಪುದರ ಕನಿಯರ ಯಾರು ಪ್ರಯತ್ನ ಮಲ್ಪುವೆರು. ತುಳು ನಾಟಕ ಪನ್ನಗ ನಮ್ಮ KN ಟೈಲರ್ ಆರ್ನ ಒಂಜಿ ಕೊಡುಗಿನ ನಮ್ಮ ಮದಪೆರ ಬಲ್ಲಿ ಆರ್ನ ತಂಡದೊಟ್ಟುಗು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಅತ್ತು ಬೆಂಗಳೂರು, ಮದ್ರಾಸ್, ಹೈದರಾಬಾದ್, ಮುಂಬೈ ನಗರಡಲ ನಾಟಕ ಪ್ರದರ್ಶನ ಮಲ್ತದು ಯಶಸ್ಸು ಪಡೆವೇರು. ಅಂಚನೆ ನಮ್ಮ ಈ ಕಡೆ ಪಂಡಿಲಕ್ಕ ತುಳು ರಂಗ ಭೂಮಿಡು ಸುರೂತ ದಿನೊಕ್ಲೆಡ್ ಒಂಜಿ ಪೊಣ್ಣುಲನ ಪಾತ್ರುಲಿನ ಆಣಲೆ ಮಲ್ತೊಂದಿತ್ತೆರು. ಆಂಡ KN ಟೈಲರ್ ಆರ್ನ ನಾಟಕುಲೆಡ್ ಸುರೂತ ಸರ್ತಿ ಪೊಣ್ಣುಲೆ ನಾಟಕ ಕಲಾವಿದೆರಾದು ಬೆನ್ನಿ ಬೆನ್ಪುಲಕ ಆರ್ ಮಲ್ಪುರು ಒಂದು ತುಳು ನಾಟಕದ ಒಂಜಿ ಮಾಮಲ್ಲ ಹೆಜ್ಜೆ ಪಜ್ಜೆ. ಅಂಚನೆ ನಮ್ಮ ತುಳು ರಂಗ ಭೂಮಿಗೆ ಒಂಜಿ ಭದ್ರ ನೆಲೆ ಕೊರಿಯರೆ ಶ್ರಮಿಸ ಎನಕುಲು ಮಸ್ತ್ ಜನ ಉಲೇರೆ. KK ಶೆಟ್ಟಿ, ಧೂಮಪ್ಪ ಮಾಸ್ತರ್, ವಿಶ್ವಕುಮಾರ್, KG ಭಂಡಾರಿ, ಸೀತಾರಾಮ್ ಕುಲಾಲ್, ಬಾಲಕೃಷ್ಣ ಮುದ್ಯ, ರಾಮ ಕಿರೋಡಿನ್, ಮಚ್ಛೇಂದ್ರನಾಥ್ ಪಾಂಡೇಶ್ವರ್, ಕೆದಂಬಾಡಿ ಜತ್ತಪ್ಪರೆ, MS ಇಬ್ರಾಹಿಂ, ಕ್ಯಾಥಿನ್ ರೊಡ್ರಿಗಸ್, DK ಚೌಟ ಇಂಚಿತ್ತಿನ ಮಾತ ನಾಟಕದ ಒಂಜಿ ರಚನೆಕಾರರು, ನಿರ್ದೇಶಕರು ನಮ್ಮ ತುಳು ಸಂಸ್ಕೃತಿನ ಅಕಲ ನಾಟಕೊಡು ಬಿಂಬಿಸ ಒಂದು ತುಳು ರಂಗ ಭೂಮಿದ ಚೌಕಟ್ಟನ್ನು ಮನರಂಜನೆಯನ್ನು ಕೊರ್ದು ಉತ್ತಮ ಒಂದು ಎಡ್ಡೆ ರೀತಿಯ ಹಾಸ್ಯ ಅಂಚನೆ ಸಂಗೀತನ ಕೊರ್ದು ನಮ್ಮ ನಾಟಕ ಪರಂಪರೆಗೆ ಜೀವ ಭಾವ ಜಿಂಜಾಯರು. ತುಳು ನಾಟಕ ಯಕ್ಷಗಾನದೊಟ್ಟಿಗೂ ಇನಿ ಮಿನ್ಕೊಂದುಂಡು. ಆಂಡ ಯಕ್ಷಗಾನ ಅವೇ ಆಯ್ತ ರೀತಿಯ ಒಂಜಿ ಲಯಟ್ ಪೋಂಡ ನಮ್ಮ ತುಳು ರಂಗ ಭೂಮಿ ತುಳು ನಾಟಕಲು ಕೂಡ ಅವೇ ರೀತಿಯ ಪೋಂಡು. ನಮ್ಮ ತುಳು ನಾಡಡಿ ಇನಿ ಯಕ್ಷಗಾನ ಬೊಕ್ಕ ತುಳು ನಾಟಕ ರಡ್ಡಲ ಒಂಜಿ ಪ್ರಬುದ್ಧವಾಯಿನ ಕಲೆಕುಲಾದುಲ್ಲ. ಅಂಡ ಒಲ್ಪಲ ಒಂಜಿ ಸ್ಪರ್ಧೆ ಮಲ್ದಜಿ ಅವು ಐತನೇ ಆಯ್ನ ಒಂಜಿ ಮೌಲ್ಯಡು ಇನಿಕಲ ಮುಂದುವರೆಯೊಂದುಂಡು ಪನ್ಪಿನ ನಮಕ್ ಬಾರಿ ಒಂಜಿ ಸಂತೋಷದ ಸಂಗತಿ. 1931 ಕುಡ್ಲದ ಶಿಕ್ಷಕರ ತರಬೇತಿ ಶಾಲೆಡ್ ಶಿವಣ್ಣ ಹೆಗ್ಡೆ ಪನ್ಪಿನ ಒಂಜಿ ವಿದ್ಯಾರ್ಥಿ ಬರೆಯಿನ ತುಳು ನಾಟಕ ನಮ್ಮ ಜಿಲ್ಲದ ಸುರೂತ ನಾಟಕ ಪ್ರದರ್ಶನ ಪಂದ್ ಪನ್ಪೇರು. ಆ ದಿನೊಟ್ಟು ಜನಕುಲೆಗೊಂಜಿ ಬೋಧನೆ ಕೊರ್ಪಿನನೆ ತುಳು ನಾಟಕದ ಆಶಯ ಆದಿತ್ತಲು. ಆಂಡ ಇನಿತ ದಿನಕ್ಕೂ ತುಳು ನಾಟಕ ಮಾತಾ ಬದಲಾವಣೆಲ್ಲ ತನ್ನ ಪ್ರದರ್ಶನೆಡ್ ಅಳವಡಿಸಿಕೊಳ್ಳುದುಂಡು. ಆಯ್ನೆಟ್ಟಾತ್ರ ನಮ್ಮ ತುಳು ರಂಗಭೂಮಿ ನಿತ್ಯ ಬುಳೆ ಒಂದುಂಡು. ಇತ್ತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆರ್ನ ಚಾಪರ್ಕ ತಂಡ, ಅಂಚನೆ ವಿಜಯಕುಮಾರ್ ಕುಡಿಯಲ್ ಬೈಲಾರ್ನ ತಂಡ, ಲಯನ್ ಕಿಶೋರ್ ಶೆಟ್ಟಿನ ತಂಡ ಒಂದು ನಮ್ಮ ತುಳು ರಂಗಭೂಮಿಡ್ ಬೆನ್ನಿ ಬೆನೊಂದುಲ್ಲ. ಇಂಚ ತುಳು ರಂಗಭೂಮಿ ನಿತ್ಯ ಬೆಳೆ ಒಂದುಂಡು. ಬೆಳೆ ಒಂದುಪ್ಪುನಂಚಿನ ತುಳು ಚಟುವಟಿಕೆಲೆಗ್ ರಂಗಭೂಮಿದ ಒಂಜಿ ಚಟುವಟಿಕೆಲೆಗ್ ನನಲ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ಸತ್ವ ಜಿಂಜಾವಡು. ಈ ಹಿನ್ನೆಲೆಡ್ ಸಾಹಿತಿಲು, ವಿದ್ವಾಂಸರು, ನಿರ್ದೇಶಕರು, ಕಲಾವಿದರು, ವಿಮರ್ಶಕರು ನನಾತು ಒಟ್ಟಾವಡು. ಅಂಚನೆ ಮುಖ್ಯವಾದ ಪ್ರದರ್ಶನ ಆಪಿನಂಚಿನ ನಾಟಕೊಲೆನು ನಮ್ಮ ವಿಮರ್ಶೆ ಮಲ್ಕೊಡು. ಅವೇನು ನಮ್ಮ ನನಾತ್ ಪೊರ್ಲಾಪಿಲಕ್ಕ ನಮ್ಮ ಕೊಡುಗೆ ಕೊರಡು. ತುಳು ಭಾಷೆಡ್ ನಾಟಕದ ಬುಲೆಚ್ಚಿಲ್ ಒಂದು ನಿಧಾನವಾದ ಆರಂಭ ಅಂದ್ ನಮ್ಮ ಪನೋಲಿ ನೆಕ್ ಕಾರಣದಾದ ಪಂಡ ತುಳುವೆರೆಗ್ ನಮ್ಮನೆ ಆಯ್ನ ಒಂಜಿ ರಂಗಭೂಮಿದ ಇತ್ತುಂಡು. ದೃಶ್ಯ ಮಾಧ್ಯಮಡು ಆಚರಣ ವಿಧಾನಲೆಡ್ ಮೌಲ್ಯ, ಅಭಿನಯ, ಮನರಂಜನೆ ಮಾತಾ ನಮಗ್ ತಿಕ್ಕೊಂದಿತ್ತುಂಡು. ಬದುಕುಗು ಪೂರಕಾಪಿನಂಚಿನ ವಿಚಾರಣೆ ಒಂಜಿ ವಾತಾವರಣ ಇತ್ತುಂಡು. ಕುಡುಂಜಿ ಅಂಶದ ಪ್ರಕಾರ ತುಳು ಬೇತೆ ಬೇತೆ ಕಾಲಘಟ್ಟಲೆಡ್ ಆ ಬೇತೆ ಬೇತೆ ಸಂಸ್ಕೃತಿದ ಒಂಜಿ ರಾಜ್ಯರ್ನ ಆಳ್ವಿಕೆಗೆ ಒಳಗಾಂಡು ಭಾಷಾವಾರು ಪ್ರಾಂತ ರಚನೆ ಹಿಡಿದು ಬೊಕ್ಕ ತುಳುನಾಡು ಕನ್ನಡದ ಭಾಗನೇ ಆದುಪೋಂಡು. ಅಂಚಾದು ದಕ್ಷಿಣ ಕನ್ನಡ ಜಿಲ್ಲೆ ಪುಟುದು ನಮ್ಮ ರಾಜ್ಯ ಭಾಷೆ ಕನ್ನಡ ಆದು ಹೆಚ್ಚಿನ ರಚನೆಗಳು ಮಾತಾ ಕನ್ನಡದೇ ಆಯ. ತುಳು ಭಾಷೆದ ಒಂಜಿ ಲಿಪಿ ಒಂತೆ ಅಲಕ್ಷ್ಯಗೊಳಗಾಂಡು ಬೊಕ್ಕ ತುಳು ನಾಟಕೊಲೆಗು ತುಳು ಭಾಷೆಗು ನಮ್ಮ ನಿಧಾನವಾದ ಆಸೆ ಕೊರೊಂದು ಬತ್ತ, ಆಸಕ್ತಿ ಕೊರೊಂದು ಬತ್ತ. ಇನಿ ಒಂಜಿ ಅಕಾಡೆಮಿ ಆದ್ ತುಳು ಬೆನ್ನಿ ಬೆನೊಂದುಂಡು. ಕುಡ್ಲದ ಸರಕಾರಿ ತರಬೇತಿ ಶಾಲೆಡ್ 1914 ವರ್ಷದ್ದು ಅಲ್ತ ವಿದ್ಯಾರ್ಥಿಲು ಮಾತ ಸೇರಿದು ಬೇತೆ ಬೇತೆ ನಾಟಕ ಗೊಬ್ಬರ ಶುರು ಮಲ್ಪುವೆರು. ಮುಲ್ಪದ ಶಿಕ್ಷಕ ವಿದ್ಯಾರ್ಥಿಲೆನ ಒಂಜಿ ಅಪೇಕ್ಷದ ಮಿತ್ತು ಆನಿ ಶಾಲೆದ ಇನ್ಸ್ಪೆಕ್ಟರ್ ಆದಿತ್ತಿನಂಚಿನ ಪಂಜ ಮಂಗೇಶ್ ರಾಯರು ತುಳು ನಾಟಕ ಗೊಬ್ಬರ ಒಪ್ಪಿಗೆ ಕೊರ್ಪೇರು. ಅಲ್ತಿರ್ದು ಬೊಕ್ಕ ತುಳುತ ಪ್ರಯೋಗ ನಡತೊಂದು ಬತ್ತಂಡು. ಒಂದುವೇ ಸಂದರ್ಭಡು 1930 ತಲಪಾಡಿ ವೆಂಕಟರಾವ್ ಅವರ ನೇತೃತ್ವಡ್
ಒಂತೆ ಆಸಕ್ತಿ ಇತ್ತಿನ ಅಕುಲು ಮಾತ ಸೇರಿದು ಕರ್ನಾಟಕ ನಾಟಕ ಸಭಾ ಬೋಳೂರು ಪಂಪಿನ ಸಂಸ್ಥೆನ ಆರಂಭ ಮಲ್ಪುವೆರು. ಈ ಕೂಟ ನಾಟಕ ಪ್ರದರ್ಶನದೊಟ್ಟಿಗೂ ನಾಟಕಲೆಗ್ ಬೋಡಾಯಿನಂಚಿನ ಪರದೆ ವೇಷಭೂಷಣ ಮಾತ ವ್ಯವಸ್ಥೆಲ ಮಲ್ತೊಂದಿತ್ತಲು. ಈ ನೆಲಟು ಕನ್ನಡ ನಾಟಕ ಬುಳೆಂಡ್ ಶಿವರಾಮ ಕಾರಂತೇರ್ನ ಪ್ರಯೋಗಲೆಗ್ ನಮ್ಮ ತುಳುನಾಡು ಒಂಜಿ ವೇದಿಕೆ ಆಂಡ್ ಆರು ಸುರುಟು ಶಿವರಾಮ ಕಾರಂತೇರು ಸುರುಟು ಕುಡ್ಲಡ್ ವೃತ್ತಿ ತಂಡದ ಒಟ್ಟುಗು ಕೆಲವು ಕನ್ನಡ ನಾಟಕಲೆನ್ ಪ್ರಯೋಗ ಮಲ್ತೇರು. ಬೊಕ್ಕ ಪುತ್ತೂರದ ಬಾಲವನಟು ಜೋಕುಲ ತಂಡ ಕಟ್ಟಿದ ನಾಟಕ ಗೊಬ್ಬಾಯರು. ಅಂಚನೆ ಸಾರ ತೊರ್ಮನುತ್ತ ಅಜಿಪತ್ತೈನೆಟ್ಟು ಉಡುಪಿಡು ರಂಗಭೂಮಿ ನಾಟಕ ಸಂಸ್ಥೆ ಪುಟ್ಟುಡು ಕಂಪನಿ ನಾಟಕ ತಂಡ ಹವ್ಯಾಸಿ ತಂಡ ತುಳು ನೆಲಟು ನಾಟಕ ಪ್ರದರ್ಶನ ಮಲ್ಪೆರೆ ಶುರು ಮಲ್ತೇರು. ಇಂಚ ಕಾಲಗಟ್ಟೆಡು ತುಳು ನೆಲಟು ನಾಟಕಲೆಗೆ ಅವಕಾಶ ಒದಗಿದು ಬರ್ಕೊಂಡು ಉಡುಪಿದ ಪಣಿಯಾಡಿ ಶ್ರೀನಿವಾಸ ಉಪಾಧ್ಯಾಯರ್ನ ಆರ್ನ ತುಳುದ ಪುನರುಜ್ಜೀವನದ ಒಂದು ಕೊಡುಗೆ ಮಾಮಲ್ಲ ಸೇವೆ. ತುಳುವೇರು ತನುಕುಲೆನ ಭಾಷೆ ಸಂಸ್ಕೃತದ ಬಗ್ಗೆ ಅಭಿಮಾನ ಮೂಡಿಸಾವೊಂದು ನಮ್ಮ ಮಸ್ತ್ ಐಕ್ ನಮ್ಮ ಸಮಯ ಕೊರೊಂದು ಅವಿನು ಬುಳೆಪಾವು ನಂಚಿನ ಒಂಜಿ ಭಾರ ಇನಿ ನಮ್ಮ ಮಿತ್ತು ಉಂಡು. ಉಡುಪಿಡು 1928 ಇಸವಿಡು ತುಳುವ ಸಾಹಿತ್ಯ ಮಾಲೆ ಪ್ರಕಟಣೆ ಆರಂಭ ಮಲ್ಪುವೆರು. ಈ ಪ್ರಕಟಣೆಡೆ 1933 ದಿವಂಗತ ಮಾಧವ ತಿಂಗಳಾಯರ್ನ ನಾಟಕ ಜನಮರ್ಲು ಪ್ರಕಟ ಆಪುಂಡು. ಮಾಧವ ತಿಂಗಳಾಯರ್ 1923 ರಚನೆ ಮಲ್ತಿನ ಜನಮರ್ಲು ತುಳು ಸಾಮಾಜಿಕ ನಾಟಕ ಅವು ಪ್ರಯೋಗ ಆಪುಂಡು. ತುಳು ಭಾಷೆದ ಅಭಿವೃದ್ಧಿಗಾದ ಬೆನೊಂದುಪ್ಪು ನಂಚಿನ ಉಡುಪಿದ SU ಪಣಿಯಾಡಿ ಆರ್ನ ಪ್ರಕಟಣೆದ ತುಳುವ ಸಾಹಿತ್ಯ ಮಾಲೆಡು ಜನಮರ್ಲು ನಾಟಕನು ಪ್ರಕಟ ಮಲ್ಪುವೆರು. ಒಂದು ಪ್ರಥಮ ಪ್ರಕಟವಾಯಿನಂಚಿನ ತುಳು ನಾಟಕ. ಶಾಲದ ಮಾಸ್ಟರ್ ನಕುಲು, ಸಂಘ ಸಂಸ್ಥೆಲು, ಸ್ವಾತಂತ್ರ್ಯ ಚಳವಳಿಗಾರರು ಮುಖ್ಯದ ಮಾತ ನಮ್ಮ ತುಳು ನಾಟಕದ ಒಂಜಿ ಪುಗಾರ್ತೆ ದಿನ ದಿನ ಜಾಸ್ತಿ ಅವನೇ ಪೋಪುಡು. ಕನ್ನಡ ಬುಡ್ದು ತನ್ನನೇ ಆಯ್ನ ಭಾಷೆಡು ತುಳು ನಾಟಕ ತೋಜಿದು ಬರ್ಪುಂಡು. ಸುರೂಕು ಪ್ರಹಸನದ ಮಾದರಿಡಿತ್ತಿನಂಚಿನ ತುಳು ನಾಟಕಲೆಗ್ ಒಂಜಿ ಪೂರ್ಣ ಪ್ರಮಾಣದ ಒಂಜಿ ಸ್ವರೂಪ ಬರ್ಪುಂಡು 1948. ಇತ್ತೆ ತುಳು ನಾಟಕದ ಒಂಜಿ ಬುಲೆಚ್ಚಿಲಿನ ನಮ್ಮ ತೂಯ ಪಣದಾಂಡ ಅವು ನಮಕ್ ಗೊತ್ತಾವುಂದುಂಡು. ಐತ ಒಂಜಿ ಮಲ್ಲ ಒಂಜಿ ಫಲ ಮಸ್ತ್ ಜನ ಬೆನ್ನಿ ನಂಚಿನ ಈ ತುಳು ರಂಗ ಭೂಮಿಡು ದೇವದಾಸ್ ಕಾಪಿಕಾಡ್, ವಿಜಯಕುಮಾರ್ ಕುಡಿಯಲ್ ಬೈ, ಲಯನ್ ಕಿಶೋರ್ ಶೆಟ್ರ್ ಅಂಚೆ ನನ ಎತೋ ಮಲಮಲ್ಲ ನಿರ್ದೇಶಕರು, ಕಲಾವಿದರು, ನಾಟಕ ರಚನಾಕಾರ್ಯರು ಆ ಕಲನೆ ಆಯ್ನ ಕೊಡುಗೆ ಕೊರೊಂದುಲ್ಲೆರು. ಕಾಪುದ ರಂಗ ತರಂಗ, ಕಿನ್ನಿಗೊಳದ ವಿಜಯ ಕಲಾವಿದರು, ಮಂಜೇಶ್ವರದ ಶಾರದಾ ಆರ್ಟ್ಸ್, ಕುಡ್ಲದ ಎಂಕುಲುಲ್ಲ ಕಲಾವಿದರು, ನಮ್ಮ ಕಲಾವಿದರು ಬೆದ್ರ, ಕಲಾಶಿಲ್ಪ ಮಂಗಳೂರು, ವಿಧಾತ್ರಿ ಕಲಾವಿದರು ಕುಡ್ಲ, ವೈಷ್ಣವಿ ಕಲಾವಿದರು ಇಂಚಿಪ್ಪಿನಂಚಿನ ಎತೇತೋ ಕಲಾ ತಂಡಲು ತುಳುಟ ರಂಗಭೂಮಿಡು ಹೊಸ ಭರವಸೆಯನ್ನು ಮೂಡಿಸಾವುಂದುಲ್ಲ. ಹಾಸ್ಯವು ವಿಶೇಷವಾದ ಒಂಜಿ ಪ್ರಾಶಸ್ತ್ಯ ಕೊರ್ಡಲ ಮೌಲ್ಯನ ಬುಡ್ನ ಹಾಸ್ಯ ನಮಡ ಇಜ್ಜಿ ಹೊಸ ತನಕುಲೆಗ್ ಅವಕಾಶ ಒದಗಿದು ಬರೊಂದುಂಡು. ಈ ತಂಡದ ಮೂಲಕ ತುಳು ಸಿನಿಮಾ ಅಲ್ಲ ಒಂಜಿ ಬುಲೆದು ಬರೊಂದುಲ್ಲ ಪನ್ಪಿನವು ಭಾರಿ ಸಂತೋಷದ ಸಂಗತಿ. ಆರಂಭಡು ಪ್ರಹಸನಾದಿತ್ತಿನಂಚಿನ ಈ ನಾಟಕ ಇನಿ ಮಲ್ಲ ಮಟ್ಟಡು ಪುದಾರ ಪಡೆದುಂಡು. ತುಳು ನಾಟಕುಲಿನ ಮೆಚ್ಚಂಜಿನಕುಲು ಏರ್ಲಾ ಇಜ್ಜೇರು. ತುಳು ನಾಟಕದ ಈ ಒಂಜಿ ಚರಿತ್ರೆಯನ್ನು ನಮ್ಮ ಅವಲೋಕನ ಮಲ್ಪುನಾಗ ನಮ್ಮ ರಾಜ್ಯದ ಇತರ ಭಾಗಡು ಕೂಡ ತುಳು ರಂಗಭೂಮಿದ ಚಟುವಟಿಕೆ ನಡೆತೊಂದುಂಡು ಪನ್ಪಿನವು ನಮಕ್ ತಿರಿದು ಬರ್ಪುಂಡು. ಐಟ್ಲಾ ಮುಖ್ಯವಾದ ಬೊಂಬಾಯಿಡು ತುಳು ಭಾಷಿಕರು ಮಸ್ತ್ ಸಂಖ್ಯೆಡುಲ್ಲೆರು. ಇಂದು ನಮ್ಮ ತುಳುವೇರ್ನ ಮಾಮಲ್ಲ ನೆಲೆ. ಕರಾವಳಿದ ಪ್ರತಿಯೊಂಜಿ ಇಲ್ಲದ ಒಂಜಿ ಕುಟುಂಬದ ಕುಲ್ಲ ಬೊಂಬಾಯಿಡುಲ್ಲೆರು. ತುಳು ಭಾಷಿಕರು ಬೊಂಬಾಯಿಡು ತುಳು ರಂಗ ಚಟುವಟಿಕೆನೆ ನಿರಂತರ ನಡಪಾದ ಅಕಲ್ಲ ನಮ್ಮ ತುಳು ಮಾತೃ ಭಾಷೆಗೂ ಬಾರಿ ಮಾಮಲ್ಲ ಕೊಡುಗೆ ಕೊಡ್ತೇರು. ಕರಾವಳಿ ಬೊಕ್ಕ ಬೊಂಬಾಯಿದ ಒಂಜಿ ಸಂಬಂಧ ತುಳು ನಾಟಕದ ಮಸ್ತ್ ಗಟ್ಟಿ ಆತಂಡು. ಕರಾವಳಿದ ತುಳು ನಾಟಕ ತಂಡಲು ಮುಂಬೈ ನಗರಡು ನಿರಂತರವಾದ ಪ್ರದರ್ಶನ ಕೊರೊಂದುಲ್ಲ. ಒಂಜಿ ಭಾಷೆದ ಒರಿವು ಬೊಕ್ಕ ಬುಳವನಿಗೆ ಬೊಕ್ಕ ಬುಳೆಚಿಲು ಈ ಹಿನ್ನೆಲೆಡು ಮಸ್ತ್ ಪ್ರಾಮುಖ್ಯವಾಯಿನ. ಈತೆ ಅತ್ತು ಮುಂಬೈ ನಗರದ ತುಳುವೇರು ಮುಂಬೈಡೆ ತುಳು ನಾಟಕ ರಚನೆ ಮಲ್ತದು ಪ್ರದರ್ಶನ ಕೊರೊಂದುಲ್ಲೇರು. ಒಂದು ಒಂಜಿ ಭಾಷೆ ಜೀವಂತಿಕೆ ಆದು ಉಂಡು ಪನ್ಪಿನ ಅಂಶನ ನಮಕ್ ತೋಜಾದು ಕೊರ್ಪುಂಡು. ಇಂಚಪ್ಪ ತುಳು ರಂಗಭೂಮಿ ಶ್ರೀಮಂತವಾಯಿನ ರಂಗಭೂಮಿ.
ಈತೆ ಅತ್ತು ನಮ್ಮ ತುಳು ರಂಗಭೂಮಿದ ವಸ್ತು ವಿನ್ಯಾಸ ರಂಗತಂತ್ರ ನೆಟ್ಟಲ ಹೊಸತನ ನಮ್ಮ ತೂವೊಂದುಲ್ಲ. ತುಳು ನಾಟಕದ ವಸ್ತು ವಿನ್ಯಾಸ ನಮ್ಮ ಜನಜೀವನದ ಪಿದೆಯಾದಿಚ್ಚಿ ಬದುಕು ಕೊರ್ಪಿನ ಅನುಭವಲೆಗ್ ಸಮಾಜದ ಲೋಪದೋಷಲೆಗ್ ಮಾನವ ಸಹಜವಾಯಿನಂಚಿನ ಪ್ರೀತಿ ಪ್ರೇಮ ಪ್ರಣಯ ಅಂಚನೆ ರಾಜಕೀಯದ ಭ್ರಷ್ಟ ವ್ಯವಸ್ಥೆಗ್ ತ್ಯಾಗ ಆದರ್ಶ ಸತ್ಯ ಧರ್ಮದ ಮೌಲ್ಯಲೆಗ್ ನಮ್ಮ ಪ್ರಾಕದ ಇತಿಹಾಸಲೆಗ್ ನಮ್ಮ ಗತ ವೈಭವದ ಸ್ಮರಣೆಗ್ ಭಕ್ತಿ ಭಾವುಕತೆಗ್ ಆತೆ ಅತ್ತು ಹಾಸ್ಯದ ಒಂದು ಪ್ರತಿಪಾದನೆಗ್ಲ ಬೊಕ್ಕ ನಮ್ಮ ಬುದ್ಧಿ ಒಡ್ಡು ನಂಚಿನ ತರ್ಕುಲೆಗ್ಲ ತುಳು ನಾಟಕರು ಮಾಧ್ಯಮವಾದುಂಡು. ಈ ಕಾರಣ ರಾತ್ರನೇ ನಮ್ಮ ತುಳು ನಾಟಕದ ವಸ್ತು ವಿನ್ಯಾಸ ಮಸ್ತ್ ಮಹತ್ವವಾಯಿನ ಮಸ್ತ್ ವೈವಿಧ್ಯವಾಯಿನ ಆತೆ ಅತ್ತು ನಿರಂತರವಾದ ತುಳು ನಾಟಕರು ರಚನೆ ಒಂದುಲ್ಲ ನಿಕ್ಕಲ ಒಂದು ಕಾರಣ ಆದುಂಡು. ತುಳು ನಾಟಕರು ರಂಗ ಪ್ರದರ್ಶನದ ಒಂದು ಉದ್ದೇಶಡೆ ಮೂಡಿನಂಚಿನವು ಒಂದು ಓದು ನಾಟಕ ಅತ್ತು. ಸಾಹಿತ್ಯವಾದ ತುಳು ನಾಟಕ ಉಂಡು ಪಂಪಿನ ಹಿಡಿದಿಲ್ಲ ಅವು ಪ್ರದರ್ಶನವಾದುಂಡು ಪಂಪಿನವು ತುಳು ನಾಟಕದ ಒಂಜಿ ಮಲ್ಲ ಅಂಶ. ಅಂಚಾಯ್ನಿಟಾತ್ರ ತುಳು ನಾಟಕಲು ಪ್ರಯೋಗದ ದೃಷ್ಟಿಡೆ ಬರೆಯಿನ ನಾಟಕಲು ಹೊರತು ಓದು ನಾಟಕಲು ಅತ್ತು. ಕನ್ನಡ ನಾಟಕನು ಗ್ರಹಿಸವು ನಂಚಿನ ರೀತಿಡೆ ತುಳು ಸಾಮಾಜಿಕ ನಾಟಕಲ್ಲ ರಚನೆ ಅದುಲ್ಲ. ನೆತ್ತೊಟ್ಟಿಗೂ ನಮ್ಮ ಮೂಲ ಸಂಸ್ಕೃತಿ ಒಂದು ತುಳು ನಾಟಕದ ಉಂಡು. ತುಳು ಭಾಷೆನ ಪಾತಿರ್ ನಂಚಿನ ಜನಕುಲು ಕನ್ನಡದ ಭಾಷೆದ ತೆರಿನ ಕೊಲ್ಲ ಕನ್ನಡ ಭಾಷೆಗೇರ್ಲ ಅಂಚನೆ ಕನ್ನಡಿಗೇರ್ಲ ಅಂದು ಅಂಚಾದು ಕನ್ನಡ ರಂಗಭೂಮಿದ ಐತನೇ ಒಂಜಿ ಚೌಕಟ್ಟು ಅಂಚನೆ ಪದ ಐತ ಸೇರ್ಪಡೆ ಈ ಮಾಹಿತಿಲು ಪೂರ ಕನ್ನಡ ರಂಗಭೂಮಿಡ್ದೆ ನಮಕ್ ಬೈದಿನಂದು ಪನೊಲಿ. ತುಳುತ ಆರಂಭದ ನಾಟಕಲು ನಮ್ಮ ಕನ್ನಡದ ನವೋದಯ ಸಾಹಿತ್ಯದ ಪ್ರಕಾರನೇ ಬುಳೆದ ಬತ್ತಂಡಲ ಐಟು ಪನಂಜಿನ ಭಕ್ತಿ ಪ್ರೀತಿ ಪ್ರೇಮ ಒಂದು ಮಾತ ಅಂಶಲ್ಲ. ಆತೆ ಎತ್ತು ಆ ನಾಟಕನು ತುಯಿನ ಜನಕರು ಆ ನಾಟಕನು ಐತೆ ವಿಷಯನು ಸ್ವೀಕಾರ ಮಲ್ಪನ ರೀತಿಲ ನಮ್ಮ ಬದುಕದ ಒಂಜಿ ಭಾಗನೇ ಆದುಂಡು. ತುಳುತ ಸುರೂತ ನಾಟಕ ಜನಮರ್ಲು ಅವು ಸುರುತ ಪ್ರಕಟಿತ ನಾಟಕಲ ಅಂದು ಐತ ನಾಟಕದ ನಾಯಕೆ ಅನಿಷ್ಟದ ವಿರುದ್ಧ ಹೋರಾಡು ನಂಚಿನ ಒಂಜಿ ನಾಯಕೆ. ಮದ್ಯಪಾನ ವರದಕ್ಷಿಣೆ ಅನಕ್ಷರತೆ ಅಸ್ಪೃಶ್ಯತೆ ಮೂಢನಂಬಿಕೆ ಸಮಾಜದ ಏಳಿಗೆ ಗುಪ್ಪು ನಂಚಿನ ಶತ್ರುಲು ಒಂದೇನು ಮಾತ ಗೆಂದಂದೆ ಬದುಕದ ಉನ್ನತಿ ಸಾಧ್ಯ ಇಜ್ಜಿ ಪನಿಪಿನಂಚಿನ ಸಂದೇಶನು ಸುರೂತ ನಾಟಕೊಡದೆ ನಮ ಪಡೆಯೊಂದು ಬೈದ. ಈ ಮನೋಭಾವ ಇತ್ತಿನಂಚಿನ ನಾಟಕ ಇನಿಕಲ ಪ್ರದರ್ಶನಗೊಳ್ಳೊಂದುಂಡು. ಒಂದು ಮಾತ ಖಾಲಿ ನಾಟಕಕ್ಕೆ ಸೀಮಿತವಾದ ಉಪ್ಪಂದೆ ಈ ನಾಟಕದ ವಿಚಾರಗಳೇನು ನಮಲ ಸ್ವೀಕಾರ ಮಲ್ಪೊಡು ಪಂಪಿನ ಒಂಜಿ ಸತ್ಯ ಸಂಗತಿನ ತುಳು ನಾಟಕಲು ಪರೋಕ್ಷವಾದ ನಮಕ್ ಕೊರೊಂದುಲ್ಲ. ಒಂಜಿ ದೃಶ್ಯಗ್ ಬದಲಾವಣೆ ಆವೊಂದಿತ್ತಂಡ ಐಕ್ ಐತ ಒಂಜಿ ದೃಶ್ಯೋಲ್ಲ ಕಾರಣ ಆದುಪ್ಪ ನಮ ತೂಪ ದುಂಬುದ ಪರದ ನಾಟಕಲಿತ್ತ ಒಂಜಿ ದೃಶ್ಯಗ್ ಪೋನಾಗ ಒಂಜಿ ಪರದ ಪಾಡೊಂದಿತ್ತೇರು. ಮಾರ್ಗದ ದೃಶ್ಯಲು ಉದ್ಯಾನವನದ ದೃಶ್ಯಲು ಇಲ್ಲಿ ಒಂದು ಮಾತ ಪರದೆಡೆ ತೋಜೊಂದಿತ್ತನು. ಒಂದು ಬಾರಿ ದುಂಬುದ ಕಾಲಡಿದಿಂಚಿಲ ಇತ್ತಿನಂಚಿನ ಒಂಜಿ ರಂಗತಂತ್ರ. ಈ ಕ್ರಮಕುಲೆನೆ ಮಾತ ತುಳು ನಾಟಕೊಲ್ಲ ಅನುಕರಣೆ ಮಲ್ತೊಂದಿತ್ತ. ಆ ಕಾಲಡ್ ಒಂದು ಬಾರಿ ಪರಿಣಾಮಕಾರಿಯಾಯಿನ ರಂಗತಂತ್ರಲ ಅಂದು ಸಾಧಿತ ದೃಶ್ಯನ ತೋಜಿಪಾ ಒಂದು ಮುಖ್ಯ ಕಥೆಗ್ ಪೂರಕವಾಯಿನಂಚಿನ ಪಾತ್ರಲು ಎದುರುಡು ಸಂಭಾಷಣೆ ಮಲ್ತೊಂದು ಬೊಕ್ಕ ಪರದ ದೆಪ್ಪುನಾಗ ಐತ ಪಿರವುಡು ಇಲ್ಲದ ದೃಶ್ಯ ಐತ ಸೆಟ್ಟಿಂಗ್ ಅತನ ಗಾರ್ಡನ್ ಸೆಟ್ ಮಲ್ತದು ಕಥೆನು ಮುಂದುವರಿಸೊಂದಿತ್ತೇರು. ಇಂಚಾದು ಪ್ರತಿ ಸರ್ತಿ ಕೂಡ ಮುಖ್ಯವಾಯಿನ ಕಥೆ ತೊಟ್ಟುಗು ಒಂಜಿ ಮಾರ್ಗದ ಪರದೆ ಬತ್ತದು ಪಾತ್ರಧಾರಿಲು ಅಲ್ಪ ಕೆಲವು ಸರ್ತಿ ಮಸ್ತ್ ಪಾತ್ರರೊಂದಿತ್ತೇರು. ದಾಯಪಂಡ ಒಂದೊಂಜಿ ರಂಗತಂತ್ರ ಆ ರಸ್ತದ ಸೀನನ್ನು ಕ್ರಿಯೇಟ್ ತೊಜಪಾದು ಐತ ಪಿರವುಡು ಬೇತೆ ಬೇತೆ ದೃಶ್ಯలను ಅಳವಡಿಸಾದು ತುಳು ನಾಟಕ ಪ್ರದರ್ಶನ ಮಲ್ತೊಂದಿತ್ತೇರು. ಒಂದು ಕೆಲವು ಸರ್ತಿ ಮಸ್ತ್ ಉದ್ದಾ ಪಂಡದಲ ಒಂದು ತೂಪಿನಕ್ಲಿಗೆ ಅನಿಸ ಹೊಂದಿತ್ತೇರು. ಅಂಚನೆ ವಿದ್ಯದ ಸಾಧಿ ಪಂಪಿನ ನಾಟಕ ಐಟಲ್ ಅಂಚನೆ ನಮ್ಮ ಸಾಮಾಜಿಕ ಜೀವನದ ವಿಮರ್ಶೆ ನಮ್ಮ ಹಳೆಯ ಕಟ್ಟದ ಪ್ರತಿಪಾದನೆ ಪೊಣ್ಣುಲಿನ ಬಗ್ಗೆ ವಿಶೇಷವಾದ ಕಾಳಜಿ ಮಾತ ಇತ್ತಲು. ಪೊಣ್ಣು ವಿದ್ಯಾಭ್ಯಾಸ ಪಡೆದಾಲ ಎಂಚ ಸಾಧನೆ ಮಲ್ಪುವಲು ಅತ್ತಂಡ
ಆಲು ಆ ರೀತಿ ಉಪ್ಪೊಡು ಪನ್ಪಿನೆಕ್ ನಾಟಕ ವೇದಿಕೆ ಕೊರ್ತುಂಡು ತುಳು ನಾಟಕ ಅವೇ ರೀತಿ ಪೊಣ್ಣು ಮೌಲ್ಯದ ಸಾಧಿನ ಮದಪೆರ ಬಲ್ಲಿ ಪನ್ಪಿನ ಸಂದೇಶನೆಲ್ಲ ತುಳು ನಾಟಕಡು ಆನೇರ್ದಿಂಚಿನ ಮತು ಒಂದುಲ್ಲ. ಕೆಂತೂರು ದೊಡ್ಡಣ ಶೆಟ್ರು ಆರ್ನ ನಾಟಕೊಲೆಡು ವಿಶೇಷವಾಯಿನ ಒಂಜಿ ಕೊಡುಗೆ ಕೊರ್ಪಿನ ಪ್ರಯತ್ನ ಮಲ್ಪುವೆರು. ಬೌದ್ಧಿಕ ವಿನ್ಯಾಸ ಅಂತ ಮೌಲ್ಯ ಅಂಚಿನ ಆರ ನಾಟಕೊಡು ಉಪ್ಪುನಂಚಿನ ಸರಳವಾಯಿನ ತುಳು ಭಾಷಾ ಪಾತಿರ್ನಂಚಿನ ರೀತಿ ಆರ್ನನೇ ಆಯ್ನ ಪದ ಒಂದು ಮಾತ ತುಳು ರಂಗಭೂಮಿನ ಶ್ರೀಮಂತ ಮಲ್ತದ ಆನಿದ ಕಾಲೋಡು. ಆ ನಾಟಕದ ಆನಿದ ಕಾಲದ ಒಂಜಿ ಪದ ಮಾತಿನ ಬಾಯ್ಲೆತ್ತನು. ಬಂಗುಡೆ ಮದಿಮೈ ಭೂತೈ ಮದಿಮಲ್ ಓಡೊಡು ಪೋನಾಗ ತೋಡುಡಿತ್ತಿನ ಕಿಜನ ತರಕುಲು ಮಸ್ಕಿರಿ ಮಲ್ತಿರ್ಗೆ. ಈ ಒಂಜಿ ಪದ ಎನ್ನಕ್ಕೆ ಕಿತ್ತಲಾಕಿ ಏನೊಂದುಂಡು ಇಲ್ಲಿ ಅಪ್ಪನಗ ಮಸ್ತ್ ಜನ ಈ ಪದ ಪಾತಿರು ಪನೊಂದಿತ್ತಿರು ಪಂಡ ಆ ನಾಟಕಡು ಅಳವಡಿಸಾಯಿನಂಚಿನ ಈ ಒಂಜಿ ಪದ ಆನಿ ಮಾತೆರ್ನ ತುಳುವೆರ್ನ ಬಾಯಿಡ್ ಇತ್ತುಡು ಪಂಡದಾಂಡ ನಾಟಕಲ ಕಾರಣ, ತುಳು ಭಾಷೆಲ ಕಾರಣ, ಐತ ಸಾಹಿತ್ಯಲ ಕಾರಣ. ಮುದು ಆ ಕಾಲಡು ಮಾತಾ ತುಳುವೆರೆಗ್ಲ ಒಂಜಿ ಆಪ್ತ ಆಯ್ನಂಚಿನ ಒಂಜಿ ಪದ ದಾಯ ಪಂಡ ಆ ನಾಟಕದ ಒಂಜಿ ಗ್ರಹಿಕೆಲು ಆನಿದ ಪ್ರಭಾವಶಾಲಿ ಆಯ್ನಂಚಿನ ಹಿಂದಿಯ ಅತನ ತಮಿಳ ಅತನ ಕನ್ನಡನ ಸಿನಿಮಾಡ್ದು ಒಂಜಿ ಪ್ರೇರಣೆ ಪಡೆದು ಪುಟ್ಟಿನಂಚಿನ ಒಂದು ಮುಂದೇನ್ ನಮ್ಮ ಅನುಕರಣೆಯನ್ನು ಪನ್ಪುಲಕ ಇಜ್ಜಿ ದಾಯ ಪಂಡ ತುಳು ಭಾಷೆದ ಒಂಜಿ ದೇಸೀಯತೆಗ್ ಒಗ್ಗುನ ರೀತಿಡ್ ಆನಿದ ಕಲಾವಿದರು ಆ ಭಾಷೆನು ಸಾಹಿತ್ಯನು ದೆತೊಂದು ಅಕುಲು ಬಳಕೆ ಮಲ್ತೆರು. ಆಯ್ನೆಡ್ ದಾತ್ರ ಒಂದು ಅನುಕರಣೆ ಅವಂದೆ ಒಂಜಿ ಸ್ವಂತಿಕೆನೇ ಆದ ಬತ್ತನು ಪಂದು ನಮ್ಮ ಪನೊಲಿ. ಕೆಲವು ತುಳು ನಾಟಕೊಲೆಡು ಪಾತ್ರಲು ಕನ್ನಡಡು ಪಾತಿರುವ ದಾಯಗು ಪಂಡ ತುಳು ಅತ್ತಾಂದಿನ ಪ್ರದೇಶದ ಕುಲು ಕನ್ನಡ ತುಳು ನಾಟಕಡು ಬನ್ನಗ ಅಂಚಿನ ಪಾತ್ರಲು ಬನ್ನಗ ಅಕುಲು ಮಾತ ಕನ್ನಡಡು ಪಾತಿರು ಬೇರೆ ಬೊಕ್ಕ ಅವೊಂಜಿ ಇಲ್ಲಿಯ ಬದಲಾವಣೆಲ ಅಂದ್ ತುಳುನಾಡದ ಒಂಜಿ ವಿದ್ಯಾಭ್ಯಾಸ ಅಧಿಕಾರ ಬೇತೆ ಬೇತೆ ಒಂಜಿ ಜವಾಬ್ದಾರಿ ಇತ್ತಿನಂಚಿನ ಪಾತ್ರಲು ಕನ್ನಡಡು ಪಾತಿರಂಡ ತುಳು ಐತ ಅಸ್ತಿತ್ವನು ಕಳೆದುಕೊಳ್ಳಿಜ್ಜಿ ಅಲ್ಪ. ದಾಯಗ ಪಂಡ ಕನ್ನಡ ನಾಟಕುಡ್ದಲ ಹೆಚ್ಚಾದು ತುಳು ನಾಟಕನೇ ಮುಲ್ಪ ರಚನೆ ಆಂಡ್ ಪ್ರದರ್ಶನ ಆ ಒಂದುಂಡು. ತುಳು ನಾಟಕಡು ಇಂಗ್ಲಿಷ್ ಭಾಷೆಲ್ಲ ಬಳಸೊಂದಿತ್ತೇರು ಅವು ಒವೇ ನಮ್ಮದ ಅಧಿಕಾರದ ಅಹಂದ ಪ್ರದರ್ಶನಗತ್ತು ನಾಟಕದ ಒಂಜಿ ತಂತ್ರಾದ ಬರೊಂದಿತ್ತಲು ಇಂಗ್ಲಿಷ್ ಕೆಲವು ಶಬ್ದಲು ಆಧುನಿಕ ವಿದ್ಯಾವಂತೆ ಪಂದು ತೋಜಾದು ಕೊರಿಯರೆ ಗಾತ್ರ ಈ ಕೆಲವು ಪಾತ್ರಗಳು ಇಂಗ್ಲಿಷ್ನ ಪಾತ್ರ ಹೊಂದಿತ್ತ ಅಂಚನೆ ತಮಾಷೆಗಳ ಕೂಡ ಇಂಗ್ಲಿಷ್ ದ ಕೆಲವು ಪದಕಲು ನಮ್ಮ ತುಳು ನಾಟಕಲಿಡು ತೂವಲಿ. ನಮ್ಮ ತುಳು ನಾಟಕಲಿಡು ಗಾದೆಲು ನುಡಿಗಟ್ಟೆಲು ಮಸ್ತ್ ಬುಳಕೆ ಆದುಂಡು. ನಮ್ಮ ಕೇನೋಳಿ ಪಂದಾಂಡ ಕುರಿಪೋತಿ ಕೆಂಬುಡಗ ತಿಟ್ಟು ಪೋತಿ ತಾರಾಯಿ ತಾನೆಡ್ಡೆ ಅಂಡ ಊರೆಡ್ಡೆ ಎಂಕ ಪಡಂಬುರುಗು ಪೋಯ್ಲಕ್ಕ ಈತೆ ಅತ್ತು ಮಸ್ತ್ ತುಳು ನಾಟಕದ ಒಂಜಿ ಶೀರ್ಷಿಕೆಲೆ ನಮ್ಮ ನಿತ್ಯ ಜೀವನದ ನಡಪು ನಂಚಿನ ಒಂಜಿ ಪಾತೆರದ ಹಿನ್ನೆಲೆಡು ಬತ್ತಿ ನಾವು ನಮಕ್ ಜಾತಿ ಮುಖ್ಯ ಅತ್ತು ನಮ್ಮಡ ಭೇದ ಇಜ್ಜಿ ಬಡವ ಶ್ರೀಮಂತೆ ಪಂತಿನ ಭೇದ ಇಜ್ಜಿ ಈ ತಾರತಮ್ಯ ತುಳು ನಾಟಕಲಿಡಿಜ್ಜಿ. ತುಳು ನಾಟಕ ಜಾತಿನ ಗಟ್ಟಿ ಮಲ್ತೊಂದು ಪೋಯಿಜ್ಜಿ ನೆಟ್ಟುಪ್ಪುನು ಮೌಲ್ಯ ಬೊಕ್ಕ ರಂಜನದ ಅಂಶಲೇ ಆದುಲ್ಲ ಅಂಚಾದು ನಮ್ಮ ಪ್ರತಿ ಒರಿಯಾಗಲ ನಮಕೊಂಜಿ ಜಾತಿ ಇತ್ತಿನ ಪಂಡದ ಆಂಡಲ ತುಳು ನಾಟಕಲು ಒವೇ ನಮ್ನೆದ ಒಂಜಿ ಜಾತಿಗೆ ಅಂಟಿದಜಿ ಇದು ನಮ್ಮ ಒಂಜಿ ಮೌಲ್ಯ. ಒಂದು ಮಾತಾ ತುಳು ನಾಟಕೊಡ್ಲು ನಮ್ಮ ತೂಪ ಆಂಡ ಕತೆಗ್ ಪೂರಕವಾದ ಬರ್ಪಿನಂಚಿನ ಒಂಜಿ ಕಾಮಿಡಿ ಪಾತ್ರಲು ಒಂದು ಮಾತ್ರ ಈ ಒಂಜಿ ತುಳು ನಾಟಕಗ್ ನನಾತ್ ಶಕ್ತಿ ಕೊರ್ಲು. ಕೆಲವು ಸರ್ತಿ ತುಳು ನಾಟಕದ ಹಾಸ್ಯ ಅತಿ ಪಂಡ ಅನ್ನಿಸಂಡಲ ಅಲ್ಪ ಏರೆಗ್ಲ ತೊಂದರೆ ಆಪುಜಿ ಒವೇ ಒಂಜಿ ಸಮುದಾಯಗಾವಡು ಒವೇ ಒಂಜಿ ಭಾಷೆಗಾವಡು ಐಟ್ ಬೇನೆ ಆಪುಜಿ ಹೊರತು ಮಾತೆರ್ಲ ಒಂಜಿ ಇಷ್ಟ ಪಡೆಯುನಂಚಿನ ಒಂಜಿ ತಂತ್ರನು ತುಳು ನಾಟಕದ ಹಾಸ್ಯಲು ಬುಳೆಪಾವೊಂದು ಬತ್ತ ಪನ್ಪೆನೇನು ನಮ್ಮ ತೂವೊಂದುಲ್ಲ. ತುಳು ನಾಟಕಡು ರಂಗ ಕ್ರಿಯೆಡ್ದುಲ ಕತೆ ಕ್ರಿಯೆಡ್ದುಲ ಐತ ಸಂಭಾಷಣೆನೆ ಭಾರಿ ಪ್ರಧಾನ. ಸಂಭಾಷಣೆಡೆ ತುಳು ನಾಟಕದ ತಿರ್ಲು ದಾಯ ಪಂಡ ನಮ್ಮ ಶ್ರಮಜೀವಿಲು ತುಳುವೆರು ಶ್ರಮಜೀವಿಲು ಈ ತುಳುವೆ ಎಡ್ಡೆ ಪಾತೆರ್ನ ಒಂಜಿ ಬೀರೆಲ ಅಂದ್ ಅಂಚಾದು ತುಳು ನಾಟಕೊಲೆಡು
ಸಂಭಾಷಣೆನೇ ಜೀವಾಳ. ಇಲ್ಲದ ಪಾತೆರ ರಂಗೋಡು ಪಾತೆರಾದ ಬನ್ನಗ ಅವೊಂಜಿ ಮಸ್ತ್ ಆತ್ಮೀಯತೆಯನ್ನು ಕೊರ್ಪುಂಡು. ಅಂಚೆನೆ ಎತೇತೋ ವಿಚಾರನು ತೆರಿವಂಡ್ರೆ ಈ ನಾಟಕೊಲಿಡು ತುಳುವೆರೆಗ್ ಸಾಧ್ಯ ಆಪುಂಡು. ಹೆಚ್ಚಾದ ಹಿಂದಿ ಕನ್ನಡ ಸಿನಿಮಾದ ಒಂಜಿ ಮಾದರಿಡೆ ತುಳು ನಾಟಕ ಬತ್ತುಂಡಲ ನೆತ್ತ ಪದಕುಲು ಇತ್ತುಂಡಲ. ಸುಖಾಂತ್ಯ ಪಾತ್ರಲಿಡು ಬೇತೆ ಬೇತೆ ರೀತಿಯ ವೈವಿಧ್ಯತೆ ಮುಂದೇನು ಮಾತ ನಮ್ಮ ತುಳು ನಾಟಕರು ಆ ನೀಡಿದ ಇನಿಮುಟ್ಟಲ ಕನಪಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ. ಕೆಲವು ಸರ್ತಿ ಈ ತುಳು ನಾಟಕಲಿಡು ಪಾತ್ರಲು ಅಕುಲಕುಲಾತಿಗೆ ಪಾತೆರು ನೆಕ್ ಸ್ವಗತ ಬಂದು ಪನ್ಪೇರು ಒಂದು ಒಂಜಿ ತಂತ್ರ. ಈ ನಾಟಕದ ಪಾತ್ರದ ಅಂತರಂಗದ ವಿಶ್ಲೇಷಣೆಗಾದ ಒಂಜಿ ಹಿನ್ನೆಲೆಡು ಪಾತೆರು ನಂಚಿನ ಒಂಜಿ ಕ್ರಮ ಒಂದು ಸ್ವಗತ. ನಾಟಕ ಶುರುವಾಪಿನ ದುಂಬು ಕಲಾವಿದರ ಪುದರ್ ಪಂಡದು ಏರೇರು ಒವ್ವು ಪಾತ್ರ ಮಲ್ಪೇರು ಅಂದ ಪನ್ಪೇರು. ಆತೆ ಅತ್ತು ನಾಟಕ ಶುರುವಾಪಿನಕ್ಕೆ ದುಂಬು ಆಯ್ತಾ ಸಾರಾಂಶನು ಇಲ್ಲಿಯ ರೀತಿಲು ಪಂಡದು ನನ್ನ ದುಂಬು ದಾದಾಪುಂಡು ಪನ್ಪಿನ ಒಂಜಿ ಪ್ರಶ್ನೆನು ಪ್ರೇಕ್ಷಕರಿಗೆ ಬುರ್ದು ಕುತೂಹಲನು ನಮಕ್ ಒರಿಪಾದು ನಾಟಕ ಶುರು ಮಲ್ಪುನವು ಕೂಡ ತುಳು ನಾಟಕದ ಒಂಜಿ ತಂತ್ರ. ಅಂಚೆನೆ ಎದುರುಡು ಕುಲಿನಂಚಿನ ಪ್ರೇಕ್ಷಕರಿಗೆ ಗೊತ್ತಾವಂದಿನ ಲಕ್ಕ, ಎದುರುಡು ಕುಲಿನಂಚಿನ ಪ್ರೇಕ್ಷಕರಿಗೆ ದಾಲಾ ತೆರೆಯಂದಿನ ಲಕ್ಕ ನಾಟಕದ ಒಂಜಿ ಇಡೀ ಸ್ಕ್ರಿಪ್ಟ್ನು ಬೊರಿ ಬರಿಟ್ ಉಂತೊಂದು ಪನೊಂದುಪ್ಪುವೆ ಪ್ರಾಂಪ್ಟ್ ಮಲ್ಪುನು. ಪಾತ್ರಧಾರಿ ಬಾಯಿಪಾಠ ಮಲ್ತಿನಂಚಿನ ಡೈಲಾಗ್ ಸಂಭಾಷಣೆ ತಪ್ಪಾವಂದಿನ ಲಕ್ಕ, ಒಲ್ಪಲ ನಾಟಕ ಉಂತಾಂದಿನ ಲಕ್ಕ ಈ ಪ್ರಾಂಪ್ಟ್ ಬಾರಿ ಅನುಕೂಲ ಮಲ್ಪುಂಡು. ಒಂದು ನಮ್ಮ ತುಳು ನಾಟಕದ ನಮ್ಮ ತೂವಲಿ ಈ ಪ್ರಾಂಪ್ಟ್ ದಾತ್ರ ನಮ್ಮ ತುಳು ಕಲಾವಿದರಿಗೆ ಒವೇ ನಮ್ಗೆ ತೊಂದರೆ ಆಪುಜಿ, ತೂವೊಂದುಪ್ಪುನಂಚಿನ ಸಹೃದಯರಿಗೆ ಒವೇ ನಮ್ನದ ರಸಭಂಗ ಆಪುಜಿ. ನಾಟಕ ಒಂಜಿ ಎಡ್ಡೆ ಒಂಜಿ ಪರಪುಡು ಪೋಪುಡು ಪಂದು ನಮ್ಮ ತೆರಿವುನೊಲಿ. ಇನಿತ ತುಳು ಸಿನಿಮಾಲು ಮಸ್ತ್ ತಂತ್ರಾಂಶಲೇನು ಮಸ್ತ್ ವೈಜ್ಞಾನಿಕತೆನು ಪಡೆತ ಆಯ್ತಾ ಪ್ರಭಾವ ಆಯ್ತಾ ಸಂಗೀತಡು ನಮ್ಮ ತೂವಲಿ ಹಾಕೊಂಡು ಆಂಡ ನಮ್ಮ ತುಳು ನಾಟಕನೇ ತುಳು ರಂಗ ಭೂಮಿಗೆ ಒಂಜಿ ಮುಖ್ಯವಾಯಿನ ವೇದಿಕೆ ಕುರ್ತುನು ಪನ್ಪಿನ ನಮ್ಮ ಮದಪೆರ ಬಲ್ಲಿ. ಇನಿ ನಮ್ಮ ತುಳುನಾಡದ ಹಳ್ಳಿ ಹಳ್ಳಿಡ್ಲ ತುಳು ನಾಟಕದ ಸಂಘಟನೆ ಉಂಡು. ವರ್ಷ ವರ್ಷಲ ತುಳು ನಾಟಕನ ಪ್ರದರ್ಶನ ಮಲ್ಪುವೆರು. ನಮ್ಮ ಊರ್ದ ದೈವ ದೇವರನ ಜಾತ್ರೆ ಆವಡು, ಕಾಲೇಜದ ವಾರ್ಷಿಕೋತ್ಸವ ಆವಡು, ನೆಟ್ಟು ತುಳು ನಾಟಕ ಪ್ರದರ್ಶನ ಆವೊಂದುಂಡು. ವಿಶೇಷ ಪಂಡ ನಮ್ಮ ದಿನನಿತ್ಯ ಪಾತೆರ್ನಂಚಿನ ಭಾಷೆನೇ ಅಭಿವ್ಯಕ್ತಿ ಮಾಧ್ಯಮವಾದ ನಮಕ್ ಸಂತೋಷ ಕೊರ್ಪುಂಡು. ಕುಡಲ ಒಂಜಿ ಸಂತೋಷದಾದಂದ ಪಂಡ ಪ್ರತಿ ಊರ್ದ ಪ್ರತಿಭೆಲ್ಲ ಪ್ರತಿ ಊರುಡ್ಲ ಒಂಜಿ ಪ್ರತಿಭೆ ಉಂಡು. ಆ ಪ್ರತಿಭೆಗೆ ಅವಕಾಶ ನಮ್ಮ ತುಳುನಾಟಕ ಮಲ್ತುಕೊರುಂಡು. ನಮ್ಮ ತುಳುನಾಡದ ಜವನೇರು ಅಕಲ್ನಕಲ್ನ ಊರ್ದ ಆ ನಾಟಕಡು ಪಾತ್ರ ಮಲ್ತೊಂದು ಯುವಕ ಮಂಡಲ ಕಲಾಮಂಡಲ ಯುವತಿ ಮಂಡಲದ ಮೂಲಕ ನಾಟಕದ ಗೊಬ್ಬು ಗೊಬ್ಬುವೇರು. ಹಳ್ಳಿದ ಜನಕರು ಸಮುದಾಯದಕರು ಈ ನಾಟಕಡು ತಂತ್ಲೆಯನ್ನು ತೊಡಗಿಸಿಕೊಳ್ಳುವೇರು. ಅಂಚೆನೆ ನಾಟಕಗೂ ಮಸ್ತ್ ಸಮಯದ ರಿಹರ್ಸಲ್ ಮಲ್ತಿದ್ದು ಊರ್ದ ಜನಕುನ ಎದುರುಡು ಆ ನಾಟಕನ ಪ್ರದರ್ಶನ ಮಲ್ಪುನಾಗ ಎಡ್ಡೆ ಒಂಜಿ ಸಹಕಾರ ನಾಟಕುಲೆಗ್ ಇನಿಲಾ ತಿಕ್ಕೊಂದುಂಡು. ತುಳು ರಂಗಭೂಮಿಗ್ ಐತನೇ ಆಯ್ನಂಚಿನ ಒಂಜಿ ಆರಾಧನಾ ಕ್ರಮ ಉಂಡು. ಒಂದು ಗ್ರೀನ್ ರೂಮ್ ಹಿರಿಯರನ್ನ ಆಶೀರ್ವಾದ ಪಡೆದ ಆತನ ಹಿರಿಯ ಕಲಾವಿದರಿಗೆ ನಮಸ್ಕಾರ ಮಲ್ತದ ಆಶೀರ್ವಾದ ಪಡೆದ ನಮ್ಮ ತುಳು ನಾಟಕನ ಆರಂಭ ಮಲ್ಪುವ. ತುಳು ನಾಟಕದ ಮಸ್ತ್ ಪುದರಪೂರಿನ ನಾಟಕ ಉಂಡು. ನೆತ್ತ ಒಂಜಿ ನೆಕ್ ಏತ್ ನಮ್ಮ ವಾರಗಟ್ಟಲೆ ನಮ್ಮ ಈ ತುಳು ನಾಟಕದ ಬಗ್ಗೆ ನಮಕ್ ಪಾತೆರ ಸಾಧ್ಯ ಉಂಡು. ಇನಿತ ದಿನಟ್ ತುಳು ನಾಟಕಲೆಡು ಪೊಂಜ ಉಲ್ಲ ಮಸ್ತ್ ಪುದರ ಪಡೆತೇರು, ಮಸ್ತ್ ಬೆನ್ನಿ ಬೇಲ್ದೇರು. ಅಕಲ್ನ ಒಂಜಿ ಕೊಡುಗೆ ಮಸ್ತ್ ಉಂಡು ಈ ತುಳು ನಾಟಕಲೆಗ್. ಅಂಚನೆ ಇನಿತ ತುಳು ನಾಟಕ ಪ್ರಪಂಚ ಪಂಡ ಒಂಜಿ ಹಾಸ್ಯ ನಾಟಕನೇ ಆದುಲ್ಲ ಪಂದ ನಮ್ಮ ಎನ್ನುವ ಅಂಡ ನಮ್ಮ ಅಂಚೆ ಎನ್ನೆರ ಬಲ್ಲಿ ದಾಯ ಪಂಡ ಒಂಜಿ ಹಾಸ್ಯ ಕಾಲಿ ಹಾಸ್ಯ ಆದು ಒರಿಯಂದೆ ಅವು ಒಂಜಿ ಮಲ್ಲ ಮೌಲ್ಯ ಆದುಂಡು. ಪ್ರತಿ ತುಳು ನಾಟಕ ಕೂಡ ಒಂಜಿ ಎಡ್ಡೆ ಸಂದೇಶನ ಕೊರ್ದು ಹಾಸ್ಯ ದೊಟ್ಟುಗು 3 ಗಂಟೆ ಜನಕ್ಲನ್ನು ಪುರ್ಲುಡು ತೆಲಿಪಾದು ಮನಸ್ಸನ್ನು ಹಗೂರ ಮಲ್ತದು ಒಂಜಿ ಎಡ್ಡೆ ಸಂದೇಶನ ನಮಕ್ ಈ ಹಾಸ್ಯ ನಾಟಕಲು ಕೊರೊಂದುಲ್ಲ. ನಮ್ಮ ಮಾತೆರ್ಲೈನಿ ಹಾಸ್ಯ ನಾಟಕ ಅಂತೂ ಇಷ್ಟ ಪಡೆಯುವುದಿಲ್ಲ. ಆಂಡ ಏಕ ಹಾಸ್ಯನ ಅದೇ ಗಂಭೀರ ಆದ್ಲ ಉಂಡು ಪನ್ಪಿನೆನು ನಮ್ಮ ನೆನಪು ದೀವಡು. ತುಳು ನಾಟಕಕಾರರಿಗೆ ಮನುಷ್ಯನ ಜೀವನ ಪ್ರೇಮ, ಸಮಾಜ,
ನೆರ್ದೇ ಹಾಸ್ಯನ ಪಡೆದೇರು ಮುಂದುವೆ ರಚನೆಗೆ ಸ್ಫೂರ್ತಿ. ಈ ನಾಟಕೊಲ್ಲೆಡು ಮನರಂಜನೆ ಉಂಡು ಅಂಚನೆ ನಮ್ಮ ತಪ್ಪುನು ತಿದ್ದುನಂಚಿನ ಅಂಶೊಲ್ಲ ಉಲ್ಲ. ಸಾಮಾನ್ಯವಾದ ಅರ್ಥೋಡು ಹಾಸ್ಯಗು ತೆಲಿಪುನು ಪಂಪಿನ ಅರ್ಥ ಇತ್ತುಂಡಲ ಒಂದು ತಪ್ಪು ದಾಯಪಂಡ ತುಳು ನಾಟಕೊಲೆಡು ಖಾಲಿ ಒಂಜಿ ತೆಲಿಕೆ ಮಾತ್ರ ಆಗ್ತು ಐ ತೊಟ್ಟುಗು ನಮ್ಮ ತತ್ತಿನ ಸಾದಿನ ಸರಿಮಲ್ತೋನ್ ನಂಚಿನ ನಮ್ಮ ಬುದ್ಧಿನ ಬುಲೆಪಾವು ನಂಚಿನ ನಮ್ಮ ಪಾತೆರ ಕಥೆನು ಸಂಬಂಧಲಿನ ಗಟ್ಟಿ ಮಲ್ಪು ನಂಚಿನ ಹಾಸ್ಯ ನಮ್ಮ ತುಳು ನಾಟಕಡು ಇನ್ನು ಉಂಡು ಪನ್ಪಿನವು ನಮಕ್ ಒಂಜಿ ಬಾರಿ ಪೆರ್ಮೆದ ಸಂಗತಿ ಆತ. ನಮ್ಮ ದಿನನಿತ್ಯ ಪಾತೆರ ನಂಚಿನ ಒಂಜಿ ಸಂಭಾಷಣೆಲೆ ತುಳು ನಾಟಕದ ಶೀರ್ಷಿಕೆಲಾದುಲ್ಲ. ನಮ್ಮ ಏನೇನು ತುಳಲ ಬಲೆ ಒಂಜಿ ನಮ್ಮ ಚಾಪರ್ಕ ಅಂದ್ ಪನ್ಪ ಒಂದೊಂದು ಅತ್ಯಂತ ಆತ್ಮೀಯವಾಯಿನ ಪಾತೆರ ಇಂಚಿನ ಅವ್ಯತೇತೋ ಶೀರ್ಷಿಕೆಲು ತುಳು ನಾಟಕ ಇತ್ತುಂಡಲ ಅವು ಆತೆ ಆಳವಾದುಂಡು ಅವು ಆತೆ ಅಗಲವಾದುಂಡು. ನಮ್ಮ ಇನಿ ತೆರಿವುಡಾಯಿನ ಸಂಗತಿ ಪಂಡ ತುಳು ನಾಟಕಲು ಪ್ರದರ್ಶನನೇ ದೃಷ್ಟಿಡಿದು ರಚನೆ ಆಯ್ನಂಚಿನವು ಎಡ್ಡೆ ಸಾಹಿತ್ಯ ಇತ್ತುಂಡಲ ಪ್ರದರ್ಶನ ಯಶಸ್ವಿ ಆಂಡ ಮಾತ್ರ ಆ ನಾಟಕಕ್ಕೆ ಮನ್ನಣೆ. ಹೊಸ ಹೊಸ ತುಳು ನಾಟಕಲು ಬರುಂದುಲ್ಲ, ನವ್ಯ ನಾಟಕಗಳು ತುಳುಟುಲ್ಲ, ಹೊಸ ಹೊಸ ಪ್ರಯೋಗಲಗಿನಿ ತುಳು ನಾಟಕ ವೇದಿಕೆ ಒದಗಾದು ಕುರ್ತುಡು. ಇಂಚ ತುಳು ನಾಟಕನ ರಂಜಿಸ ಒಂದುಪ್ಪು ನಂಚಿನ ಒಂಜಿ ಜವಾಬ್ದಾರಿ ತುಳು ಕಲಾವಿದೆರಡ ಉಂಡು, ನಾಟಕ ನಿರ್ದೇಶಕರಡ ಉಂಡು. ಇನಿ ತುಳು ನಾಟಕದಾತ್ರನೇ ತುಳು ಭಾಷೆಗ್ಲ ಒಂಜಿ ಎಡ್ಡೆ ಸ್ಥಾನಮಾನ ಬೈದಂಡು ಪನ್ಪಿನೇನು ನಮ್ಮ ತೆರಿವೊಂದಿಲ್ಲ. ಒಂದು ಮಲ್ಲ ಒಂಜಿ ಸಂಗತಿ ಒಂಜಿ ಎಡ್ಡೆ ವಿಚಾರ ನೆತ್ತ ಬಗ್ಗೆ ಮಸ್ತ್ ಜನಕ್ ತುಳು ನಾಟಕದ ಬಗ್ಗೆ ಒಲ ಉಂಡು, ಆಸಕ್ತಿ ಉಂಡು. ತುಳು ನಾಟಕದಾತ್ರ ನಮ್ಮ ತುಳು ಸಂಸ್ಕೃತಿ ನನಾತ್ ಬುಳೆಯಡ್ ಪನ್ನೊಂದು ಎನ್ನ ಎಂಕಿ ಅವಕಾಶ ಕೊರ್ನಂಚಿನ ಮಲ್ಲ ಈ ಒಂಜಿ ವೇದಿಕೆಗ್ ಯಾನು ಋಣಿಯಾದ್ ಎನ್ನೆರಡು ಪಾತೆರನ್ನು ಮುಗಿತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ಸೊಲ್ಮೆಲು ಡಾಕ್ಟರ್ ಸಂತೋಷ್ ಆಳ್ವ ಸರ್. ತುಳು ನಾಟಕ ಬೊಕ್ಕ ಸಮಾಜ ಈ ವಿಷಯಡು ತುಳು ನಾಟಕದ ಇತಿಹಾಸದಾದ ಸಮಾಜದ ಮಿತಾಯ್ತ ಪರಿಣಾಮದಾದ ನಾಟಕಡು ಏರೇರು ಪುರ ಬೆನ್ನಿ ಬೆಂದೇರು ದಾದ ಪಾತ್ರೋಲುಲ್ಲ ಪ್ರೇಕ್ಷಕರಿಂಚೊಲ್ಲೇರು ಅಭಿರುಚಿ ಎಂಚೊಂಡು ನಾಟಕದ ಬಗ್ಗೆ ಪೂರ ಒಟ್ಟು ಸೇರ್ಸದು ಪನಡೊಂದಂಡ ನಾಟಕದ ಶೀರ್ಷಿಕೆ ಹಿಡಿದು ಪತ್ತದು ಅಕೇರಿ ಮುಟ್ಟ ವಾವ ವಿಷಯಲು ಬರ್ಪನ ಪ್ರತಿ ಒಂಜಿ ವಿಷಯದ ಬಗ್ಗೆ ಪ್ರಾಯಶಃ ಒಂಜಿ 45 ನಿಮಿಷಡು ಕೊರ್ತಿನ ಅವಧಿಡ್ ಸವಿಸ್ತಾರವಾದ ಒಂಜಿ ನಂಕ್ ಗೇನ ಪಟೊಂದರ್ ಸರ್. ಸರಿ ಸುಮಾರು ಒಂಜಿ ಅಚ್ಪ ಜನ ಸೇರ್ದು ಪುನಂಚಿನ ಈ ಒಂಜಿ ವೇದಿಕೆಡ್ ಅಕಲು ಮಾತೆರಲ್ನ ಪರವಾದ ವಿಶೇಷವಾದ ನಮ್ಮ ಈ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಅಂಚನೆ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮೊಗಲು ಮಾತೆರಲ ಪರವಾದ ಇರೆಗ್ ಸೊಲ್ಮೆ ಸಂದಾಯಿಕೆ ಮಲ್ತಂದುಲ್ಲೆ ಸೊಲ್ಮೆಲು ಸರ್. ನಮಸ್ಕಾರ. ಎಸ್ ಬಂದ್ಲೆ ನಮ್ಮೊಟ್ಟಿಗೂ ಮಾನದಿಗೆದ ಬಿನ್ನೆರಾದ ಶ್ರೀ ಕಲ್ಲೂರು ನಾಗೇಶ್ ಮೇರ್ ಇತ್ತೆರ್ ನಿಜವಾದ ಒಂಜಿ ತಾಂತ್ರಿಕ ದೋಷಡ್ದಾದ ಅರೆಗ ಈ ಒಂಜಿ ವೇದಿಕೆಡ್ ಪಾತೆರ ಒಂದಿಜ್ಜಿ ಮೌನವಾದೆ ಅರ್ನ ಈ ಒಂಜಿ ಶುಭ ಸಂದೇಶನ್ ಈ ವೇದಿಕೆಡ್ ನಂಕ್ ಕೊಡ್ತೇರು ಅರೆಗ್ ಸೊಲ್ಮೆ ಸಂದಾಯಿಕೆ ಮಲ್ತಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೆರಾದ್ ಶ್ರೀ SR ಬಂಡಿಮಾರ್ ಅರ್ನ ಪರಿಚಯಕ್ಕೆ ಎನ್ನಗಾರ ಪಂಡೇರ್ ಎನ್ನ ಪರಿಚಯ ಮಸ್ತ್ ಪನ್ಪಿನಿ ಬೊಡ್ಚಿ ಬಂಡೇರ್ ಶ್ರೀತ ಶಶಿ ಬಂಡಿಮಾರ್ ಮೇರ್ ಎಲೆಕ್ಟ್ರಾನಿಕ್ ಇಂಜಿನಿಯರ್ ಆದಿತ್ತಿನಾರ್ ಇತ್ತೆ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆಡ್ ಸಂಪಾದಕರಾದ ಬೆನ್ನಿ ಬೆನ್ನೊಂದು ಅರ್ನ ಪರಿಚಯ ಮಲ್ಪೊಡೊಂದಿಜ್ಜಿ ನಿಜವಾದ ನಮ್ಮ ಪನಡೊಂದಾಂಡ ಮಾತೆರೆಗ್ಲ ಈ ತುಳುನಾಡು ಅರ್ನ ಪರಿಚಯ ಇತ್ತಿನನೆ ಸರ್. ಈ ಒಂಜಿ ನಮ್ಮ ಈ ವೇದಿಕೆಡ್ ತುಳು ನಾಟಕ ಬೊಕ್ಕ ಸಮಾಜ ಪನ್ಪಿನ ಈ ಗೇನ ಪೊಲಬುದ ಪರಪುನ ಎಗ್ಗೆ ನುತ್ತ 17 ಮಲ್ಲ ಬಿನ್ನೆರಾದ್ ಇರ್ ಎಂಕುನೊಟ್ಟುಗುಲ್ಲರು ದಯದೀದ್ ಇರ್ನ ಶುಭಾಶಯನ ಕೊರಡು ಪಂದ್ ಭಿನ್ನಾಯ್ಕೆ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಚಿನ ಸೊಲ್ಮೆಲು ಯಾನು ಸುರುಕ್ಕಾದ ಮಾಧವ ಸರ್ಗ್ ಸೊಲ್ಮೆ ಸಂದಾಯ ದಾಯಪಂಡ ಯೂನಿವರ್ಸಿಟಿ ಇತ್ತು ಬಾರಿ ಪೊರ್ಲುದ ಕೆಲಸ ಮಲ್ಪುನಂಚ ತುಳುನು ಬುಲೆಪಾವ್ನಂಚಿನ ಬಾರಿ ಮಲ್ಲ ಕೆಲಸ ಮಲ್ತೊಂದುಲ್ಲೆರು ಮಾಧವ ಸರ್. ಅಂಚನೆ ಅರ್ನ ಕೂಟದ ಪ್ರತಿಯರೆಗ್ಲ ಆ ತುಳುನಾಡದ ದೈವ ದೇವರು ಅಕ್ಲೆಗೆ ಎಡ್ಡೆ ಮಲ್ಪಟ್ ನನಾತ್ ಇಂಚಿನ ಕೆಲಸ ಮಲ್ಪರೆ ಅಕ್ಲೆಗೆ ದೇವರ ಆಶೀರ್ವಾದ ಮಲ್ಪಡು ಕೇನೊಂದು ಸುರುಕಾದ ಬಾರಿ ಪೊರ್ಲುಡು ಡಾಕ್ಟರ್ ಸಂತೋಷ್ ಪಾತಿರೇರು ಅರ್ನ ಕಾಲೇಜಿಗೆ ಯಾನ್ 5 ವರ್ಷದ ಪಿರವು ವಿಸಿಟ್ ಮಲ್ತಿದ್ದ ಅಪಗ ಆರ್ ಇತ್ತರ ಏರ ಗೊತ್ತು ಜಲ್ಪದ ಪ್ರಿನ್ಸಿಪಾಲ್ ತುಳುತ ಬಗ್ಗೆ ಬಾರಿ ಸಪೋರ್ಟ್ ಆದ್ ಪಾತಿರ್ದಿತ್ತಾರೆ. ತುಳು ಭಾಷೆ ಬುಲೆಚಿಲ್ ಆವಡು ಪನ್ಪನ ನಿಲೆಟ್ ಯಾನ್ ಪತ್ರಿಕೆನ 2018 ಶುರು ಮಲ್ತೆ
ಸುರು ಕುಡ್ಲಾಡು ಅವೆರ್ದ ಬಕ್ಕ ಉಡಿಪು ಅಂಚನೆ ಬೊಂಬೈ ಇಂಚ ಮಾತ ಸಾಧಾರಣ ಒಂಜಿ 10 ಚಾವಡಿನ ಉದಿಪನ ಮಲ್ತದು ಯಾನ್ ತುಳುತ ಬುಲೆಚಿನ ಮಲ್ತೊಂದುಲ್ಲ. ಇತ್ತ ಈ ಸಲ ತುಳು ನಾಟಕದ ಬಗ್ಗೆ ಬಾರಿ ಪೊರ್ಲುದ ನಿಕ್ಲೊಂಜಿ ವೇದಿಕೆನ ಉಂಡು ಮಲ್ತಾರೆ. ಯಾನ್ ಇತ್ತದ ಒಂಜಿ ನಿಕ್ಲೆಗ್ ಎಂಕ್ ತೆರೆದಿತ್ತಿನ ವಿಚಾರ ದಾದ ಪನ್ಪನ್ನಾಗ ಸರಕಾರ ಬೋಡಾಯ್ನಾತ್ ಅಕಾಡೆಮಿ ಮಲ್ತದ, ನಾಟಕ ಅಕಾಡೆಮಿ, ಯಕ್ಷಗಾನ ಅಕಾಡೆಮಿ ಪ್ರತಿಯೊಂಜಿಲ ನಮ್ಮ ಊರ್ದಕ್ಲೆಗ್ ಸರಕಾರದ ದುಡ್ಡು ಎಂಚ ದೆಪ್ಪುಡು ಗೊತ್ತುಜ್ಜಿ. ಅಂಚಾದ್ ನಮ್ಮ ಆಗ ಬ್ಯಾಂಗ್ಳೂರ್ತಿನ ನಾಟಕ ಅಕಾಡೆಮಿ ನಮ್ಮ ಒಂಜಿ ತುಳು ನಾಟಕ ಮಲ್ಪುನಾಂಡಲ್ಲ ಎಂಕ್ಲೊಂಜಿ ಸಂಘ ಸಂಸ್ಥೆದ ಒತ್ತಿರ್ದು ಇಂಚ ತುಳು ನಾಟಕ ಮಲ್ತೊಂದುಲ್ಲ, ತುಳು ಆಟ ಮಲ್ತೊಂದುಲ್ಲ ಇಂಚ ಪಂಡ್ ಪ್ರತಿ ಒಂಜಿ ಅಕಾಡೆಮಿಡ್ಲ ಫಂಡ್ ಇಪ್ಪುನ ಇನ್ನು ದೆಪ್ಪುನ ಅಂಚಿನ ಬೇಲೆ ಮಲ್ತದ ತುಳುನು ಬುಲೆಪಾವ್ನಂಚಿನ ಬೇಲೆ ನಮ್ಮ ಮಕ್ಳು ಮಲ್ಪಡು. ಅತ್ತೆ ತಂದೆ ಬೊಂಬೈಡ್ ದುಂಬು ತುಳುತ ಬೇಲೆ ಮಸ್ತ ಒಂದಿತ್ತನು ಅಂಡ ಇತ್ತೆ ಯಾನ್ ತೂಯಿನ ಮಟ್ಟಗ್ ಈ ಬ್ಯಾಂಗ್ಳೂರು ಮೈಸೂರು ಅಲ್ಪದ ಪೂರ ಹೆಚ್ಚಿನ ಕನ್ನಡ ಸಂಘಲು ಪೋದು ಅಲ್ಪ ಇತ್ತೆ ಕನ್ನಡ ನಾಟಕಲ್ಲ ಜಾಸ್ತಿ ಪ್ರದರ್ಶನ ಆಯರೆ ಶುರುವಾತನು. ಬೊಂಬೈಡ್ ಡಾಕ್ಟರ್ ಸುನೀತಾ ಎಂ ಶೆಟ್ರ್ ತುಳು ಭಾಷೆದ ಬಾರಿ ಮಲ್ಲ ಬೆರಿಮುಲ್ಲು ಪಂಡ ತಪ್ಪ ಒಂದು ಆರ್ಲ ತುಳು ಭಾಷೆಗೋಸ್ಕರ ಮಸ್ತ್ ಬೊಂಬೈಡ್ ಬೆನ್ನಿ ಬೆನ್ನದುಲ್ಲೇರು. ಇನಿ ನಿಕುಲ್ ಮಲ್ಪುನಂಚಿತ್ತಿನ ಕೆಲಸ ಇಂದು ಇನಿ ಕುಡ್ಲದಕ್ಲೆ ನಿಕ್ಲು ಪಾಡ್ದು ಬಿನ್ನೆರೆನ್ ಪಾಡ್ದು ತುಳುತ ಬುಲೆಚಿಲ್ ಮಲ್ತೊಂದುಲ್ಲಾರ್. ನನ್ನ ದುಂಬಗ್ ಇಂದು ಗುಜರಾತ್, ಬೊಂಬೈ ಅಂಚನೆ ಪರದೇಶ ಓಲೋಲು ಉಲ್ಲೆರ ಅಕ್ಲ ಅಲ್ಪ ತುಳುತಕ್ಲು ಏರ್ಪುರ ಉಲ್ಲೆರ ಅಕ್ಲೆ ನಾಡ್ ಪತ್ತದಲ ನಿಕ್ಲು ಇಂಚಿತ್ತಿನ ಒಂಜಿ ಗೇನದ ಪೊಲಪುನು ಪಟ್ಟೊನುಡು ಪಂದು ನಿಕ್ಲೆ ಮಾತೆರೆಗ್ಲ ಏರೇರು ಇನ್ನೇನು ಕೆಬಿ ಕೊಂಡ ಮಲ್ತು ಕೇನೊಂದುಲ್ಲರ ಏರೇರು ತುಳು ಭಾಷೆದ ಬುಲೆಚಿಲ್ಗೆ ಬೆನ್ನಿ ಬೆನ್ನೊಂದುಲ್ಲರ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದು ಎಂಕ್ ಪಾತರ ಅವಕಾಶ ಕೊರ್ನಿಕ್ ನಿಕ್ಲೆಗ್ ತರ ತಗ್ಗಾದು ಬಿರಿ ಬಗ್ಗಾದು ಸೊಲ್ಮೆ ಸಂದ. ಸೊಲ್ಮೆಲು ಶಶಿ ಬಂಡಿವಾರ್ ಸರ್, ನಿಜವಾದ ಈ ತುಳು ನಾಟಕದ ಬಗ್ಗೆ ಇರೇಗಿತ್ತಿನ ಗೇನಲ್ಲ ಎಂಕಲ್ನೊಟ್ಟುಗು ಪಟೋನಿಯರ್ ಅಂಚನೆ ಪ್ರಪಂಚದ ಬೇತೆ ಬೇತೆ ಬರಿಟ್ ವಾರೀತಿ ತುಳುಗೋಸ್ಕರ ಏರೇರು ಬೆನ್ನಿ ಬೆನೊಂದುಲ್ಲೇರು ಪಂದ್ ಪೊರ್ಲುಡು ಪಂಡರ್ ನಮ್ಮೊಟ್ಟುಗು ಈ ಒಂಜಿ ಲೇಸಿಡ್ ಇರ್ನ ಉಪಸ್ಥಿತಿಗೆ ಎಂಕುಲು ಗೌರವ ಸಂದಾಯಿಕೆ ಮಲ್ತೊಂದುಲ್ಲ. ನನವರ ಇರೆಗ್ ಶ್ರೀಯುತ ಶಶಿ ಬಂಡಿಮಾರ್ ಮೇರೆಗ್ ಸೊಲ್ಮೆ ಸಂದಾಯಿಕೆ ಮಲ್ತೊಂದು ನನ್ನ ದುಂಬುಗು ನಮ್ಮ ಈ ಗೇನ ಪೊಲಪುದ ಪರಪು ಎಗ್ಗೆ ನುತ್ತ 17 ನೆತ್ತ ಗುರ್ಕಾರ್ಮೆ ವಹಿಸೊಂದಿನಾರು ಪ್ರೊಫೆಸರ್ ಗಿರಿಧರ್ ರಾವ್ MS ಕಾಲೇಜು ಶಿಕ್ಷಣ ಇಲಾಖೆ ಮಂಗಳೂರು ನೆತ್ತ ಜಂಟಿ ನಿರ್ದೇಶಕರು ಮೇರು ಎಲ್ಲೇ ಪರಿಚಯ ಪನೋಡುಂದಾಂಡ ಕಾಸರಗೋಡು ದ ಮಂಗಲ್ಪಾಡಿ ಪಂಪಿನ ಜಾಗೋಡು ಪುಟ್ಟುದು ಐತ ಬೊಕ್ಕ ಕುಡ್ಲದ ಸೈಂಟ್ ಎಲೋಸಿಯಸ್ ಕಾಲೇಜ್ ಪದವಿ ಪಡೆಯುವರು. ಐತ ಬೊಕ್ಕ ಸ್ನಾತಕೋತ್ತರ ಪದವಿನು ಮಂಗಳೂರು ಯೂನಿವರ್ಸಿಟಿ ಪಡೆಯುವರು. ಅಂಚನೆ ಮಂಗಳೂರು ಯೂನಿವರ್ಸಿಟಿ ಮೇರ್ನ PhD ಪದವಿಲ್ಲ ಪಂಡ ಆರ್ನ ಒಂಜಿ ವಿಷಯ ಆದುಪ್ಪುನು ನರ್ಸಿಂಗ್ ಆಸ್ ಎನ್ ಎಮರ್ಜಿಂಗ್ ಪ್ರೊಫೆಷನ್ ಪನ್ಪಿನ ಈ ವಿಷಯಡು ಅರೆಗ್ PhD ತಿಕ್ಕೊಂಡು ಐತ ಬೊಕ್ಕ ಏಜಿಂಗ್ ಅಂಡ್ ಹೆಲ್ತ್ ಪನ್ಪಿನ ಒಂಜಿ ವಿಷಯಡು UGC MRP ಆರ್ ಪೂರ್ಣ ಮಲ್ಪುವೆರು. ಅಂಚನೆ ಅರ್ನ ಬಗ್ಗೆ ಪನೋಡುಂಡ ಆರ್ 17 ಜಾಸ್ತಿ ಲೇಖನರಿನ UGC ಎಪ್ರುವಾತಿನಂಚಿನ ಒಂಜಿ ಅಂತಾರಾಷ್ಟ್ರೀಯ ಜರ್ನಲ್ಡ್ ಪ್ರಕಟಣೆ ಮಲ್ದಿತ್ತಿನಂಚಿನಾರ್ ಡಾಕ್ಟರ್ ಗಿರಿಧರ್ ರಾವ್ MS ಇತ್ತೆ ಪನೋಡುಂಡ MA ಪನ್ಪಿನ ಒಂಜಿ ಪದವಿನ್ ಸ್ನಾತಕೋತ್ತರ ಪದವಿನ್ ಸೋಶಿಯಾಲಜಿಡ್ ಅಂಚನೆ ಇಂಗ್ಲಿಷಿಡ್ ಪಡೆದಿನಾರ್ ಮೇರ್ ಅಸೋಸಿಯೇಟ್ ಪ್ರೊಫೆಸರ್ ಆದ್ ಗವರ್ಮೆಂಟ್ ಕಾಲೇಜ್ ಕುಡ್ಲಡ್ ಯಲ್ಲಾಪುರಡು ಉಡುಪಿಡ್ ಸೇವೆ ನಿರ್ವಹಣೆ ಮಲ್ತಿನಾರ್. ಅಂಚನೆ ಪ್ರಾಂಶುಪಾಲ್ಯರಾದ್ ಕಾಪುಡು ವಿಟ್ಲಡು ಬೊಕ್ಕ ಮುಡಿಪುಡು ಮೂಲು ಕರ್ತವ್ಯ ನಿರ್ವಹಣೆ ಮಲ್ದಿನಾರ್. ಐತ ಬೊಕ್ಕ ಜಂಟಿ ನಿರ್ದೇಶಕರಾದ ಬ್ಯಾಂಗ್ಳೂರು, ಮೈಸೂರು ಬೊಕ್ಕ ಇತ್ತೆ ಕುಡ್ಲೋಡು ಒಟ್ಟು ಪನೋಡುದಾಂಡ ಸರಿಸುಮಾರು 32 ವರ್ಷದ ಕರ್ತವ್ಯ ನಿರ್ವಹಣೆಯನ್ನು ಮಲ್ದಿನಂಚಿನ ನಮ್ಮ ಇತ್ತೆ ಮಂಗಳೂರು ಕಾಲೇಜು ಶಿಕ್ಷಣ ಇಲಾಖೆದ ಜಂಟಿ ನಿರ್ದೇಶಕರಾದ ಉಪುನಂಚಿನ ಪ್ರೊಫೆಸರ್ ಗಿರಿಧರ್ ರಾವ್ MS ಸರ್ ಈ ಒಂಜಿ ಲೇಸದ ಗುರ್ಕಾರ್ಮೆ ವಯಸ್ಸೊಂದಿನ ಒಂಜಿ ಪೊರ್ತುಡು ನಮ್ಮನ್ನು ಉದ್ದೇಶಿಸಾದ ಶುಭಾಶಯದ ನುಡಿನ ಕೊರಡು ಬಂದು ಕೇನೊಂದುಲ್ಲೆ. ಸೊಲ್ಮೆಲು ಮಾತೆರೆಗ್ಲ ಈ ಭಯ ಬರ್ತದ ಎನ್ನ ಸೊಲ್ಮೆಲು ಪಂಡೊಂದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅಂಚನೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಅಂಚನೆ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸಾಹಿತ್ಯ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜಿದ ಒಟ್ಟು ಸೇರಿದ ನಾವು ಈ ತುಳು ನಾಟಕ ಬೊಕ್ಕ ಸಮಾಜ ಪಂಪಿನ ವಿಷಯದ ಈ ಕಾರ್ಯಕ್ರಮದ ಏನನ್ ಲೆಕ್ಕನೇಕೆ ಮಾತೆರೆಗಲ ಧನ್ಯವಾದ ಒಂದು
ಈ ಕಾರ್ಯಕ್ರಮ ಡಾಕ್ಟರ್ ಸಂತೋಷ್ ಆಳ್ವೇರ್ ವಿಶದವಾದ ಈ ತುಳು ನಾಟಕ ಮತ್ತು ಸಮಾಜ ತುಳು ನಾಟಕ ಇಂತ ಬೆಳೆಯಬೇಕಂದ್ರೆ ಆಯ್ತು ಏರೇನು ಆಯ್ತಾ ಬೆಳವಣಿಗೆಗೆ ಆಯ್ತಾ ಆಯ್ತು ಕಟ್ಟುದು ಬೆಳೆಪಾದು ಆಯ್ತು ಇತ್ತೆಲ್ಲ ಆಯ್ತು ನೀರು ಬೀದಿ ಅವು ಇಂಚ ಬೆಳೆ ಒಂದು ಬತ್ತನ್ನು ಕಣ್ಪನ ವಿಶದವಾದ ಕಾಣ್ತಾರೆ. ಹೆಚ್ಚಾದ ತುಳುಟು ಭಾಷಣ ಬರ ಮಂತದ ಅಭ್ಯಾಸ ಇದ್ದಿನಲ್ಲ ಈ ಕಾರ್ಯಕ್ರಮದ ತುಳುಟೆ ಅನ್ನೋದೊಂದು ಈ ಉದ್ದೇಶಡು ಈ ಪಾತಿರೊಂದೊಳ್ಳೆ ಈ ತುಳು ನಾಟಕ ಬೊಕ ಸಮಾಜ ಪಂಪನ ಒಂಜಿ ಎಡ್ಡೆಂತರ ಬಾರಿ ಒಂದು ವಿಷಯ ಈತ ಕಾಲಡು ಈ ವೈಜ್ಞಾನಿಕ ಕಾಲಘಟ್ಟಡು ನಮ್ಮ ಮಾತಾ ವಿಷಯಡ್ಲ ದುಂಬು ಪೋಂದು ಪನಗ ಇಂಕ್ಲನ ಈ ಜನಪದ ಇಂಕ್ಲನ ಕಲೆ ಇಂಕ್ಲನ ಊರದ ಈ ನೆಲತ ಭಾಷೆ ಮಾತೇನಲ್ಲ ಈ ಯುವ ಜನಕ್ಕೂ ಮರಪನ ಒಂದು ಕಾಲಘಟ್ಟ ಈ ತುಳು ರಂಗಭೂಮಿನ ಕಟ್ಟದು ಆಯ್ತು ತುಳು ನಾಟಕ ಅಂಚನೆ ತುಳು ಜನಪದ ಜೀವನ ಕ್ರಮ ಈ ಎಂಕ್ಲನ ಪೀಳಿಗೆಗೆ ತೆರಿಪಾವನ ಒಂದು ಕಾರ್ಯಕ್ರಮ ಆ ಒಂದುಂಡು ಅಂಚನೆ ಈ ತುಳು ನಾಟಕದ ಒಂದು ಹಿನ್ನೆಲೆ ಬಹಳ ವಿಸ್ತೃತವಾದ ಒಂದು ಹಿನ್ನೆಲೆ ಉಂಟು. ತುಳು ಭಾಷೆಗೆ ಏತ ವರ್ಷದ ಒಂದು ಇತಿಹಾಸ ಉಂಡುಕೊಂಡ ಅವು ಈ ಪಂಚ ದ್ರಾವಿಡ ಭಾಷೆದ ಗೊತ್ತಿನ ಒಂದು ಭಾಷೆ ಆಡಿಕೊಂಡು ಅವೇ ಎಲ್ಲ ಕೊಡು ಇತ್ತೆಲ್ಲ ತುಳು ಭಾಷೆ ಈ ದಕ್ಷಿಣ ಕನ್ನಡ ಕಾಸರಗೋಡು ಅದು ಸೇರಿದು ಈ ಒಟ್ಟಿಗೆ ಈ ತುಳು ನಾಡು ಬಂತಿನ ಈ ಒಂದು ಜಾಗಡು ಈ ತುಳು ನಾಟಕ ಮುಳುಕ ಯಕ್ಷಗಾನ ಆವಡು ಅಥವಾ ಕನ್ನಡ ಸಾಹಿತ್ಯ ಆವಡು ಅಂತೆಲ್ಲ ಒಂದು ಇದಾವಡು ಒಂದು ಈ ಭದ್ರವಾಯಿನ ನೆಲೆನ ಪೂರ್ಣ ತುಳು ಭಾಷೆ ಈ ಭಾಷೆಗೆ ದುಮ್ಮಕೊಂಡು ಒಂದು ಈ ತುಳು ನಾಟಕ ನನಲಾತು ಗುಳೆಯೊಂದು ಬರಡು ಆಮೇಲೆ ಕೊಡು ಈ ಮತ್ತೆ ಈಗಿನ ಮುಖ್ಯ ಅತಿಥಿ ಡಾಕ್ಟರ್ ಸಂತೋಷ್ ಆಳ್ವೇರ್ನ ಪಾತ್ರೆಯನ್ನು ಮಸ್ತ್ ಕೇಂಡೆ ಆಯ್ತು. ತುಳು ಭಾಷೆದ ಬೆಳವಣಿಗೆ ತುಳು ನಾಟಕ ಇಂಚ ಬೆಳೆದು ಬರ್ತದೆ ಕೂಡ ಬಹಳ ವಿಸ್ತೃತವಾದ ಕಂಡಿರು. ಅಂಚನೆ ಈ ಕಾರ್ಯಕ್ರಮ ನಡಪಾದು ಜನ ಒಂದು ಸುಮಾರು 50 ಜನ ನೆಟ್ಟ ಭಾಗವಹಿಸೊಂದುಳ್ಳೇರು ಕೇಳೊಂದುಳ್ಳೇರು ಮಾತೆಲ್ಲ ಈ ತುಳುತ ಅಭಿಮಾನಗಳು ಈ ಒಂದು ಕಾರ್ಯಕ್ರಮದ ಪಾಲ್ಗೊಳ್ಳ ಬಹಳ ಸಂತೋಷದ ವಿಷಯ ಎಂದು ಕಣ್ಣಿರ എനിക്ക് ಬಹಳ ಖುಷಿ ಹಾಕೊಂಡು ಅಂಚನೆ എനിക്ക് ತುಳುತ ಈ ನಾಟಕದ ಬಗ್ಗೆ ಹೆಚ್ಚಿನ ಗೊತ್ತಿದ್ದಿಲ್ಲ. ಈ ನಾಟಕ ಪಂಪನ ಸಮಾಜಕ್ಕೆ ಇಂಚ ಒಂದು ಸಂಬಂಧ ಒಂದು ಬಂಡ ಸಮಾಜದ ಈ ಲೋಪದೋಷನು ಪೂರ ಜನಗಳಿಗೆ ಅಕಳನಿಗೆ ಅರ್ಥ ಮಾತಿನ ಭಾಷೆ ಅವತ್ತಂದೆ ಜೀವನ ಕ್ರಮಟ್ಟು ಅವು ಇಂಚ ಸಮಾಜದ ಸಮಸ್ಯೆಗಳು ಎಂದು ಬರ್ಕೊಂಡು ಇಂಚ ನಿವಾರಣೆ ಮಾಡ್ಕೊಳ್ಳಿ ಎನ್ನುವ ಸಂದೇಶ ಪೂರ ಅಂದಕ್ಕೆ ಮಾತು ತಿಕ್ಕೊಂಡು ಅಂಚ ಒಂಜಿ ಊರುಡು ಎಂಟ್ಲನ ಊರುಡು ಒಂಜಿ ನಾಟಕ ಹಾಕೊಂಡು ನಂಡ ಐಕ ಸೇರ್ನಾತು ಜನ ಬೇತವೋ ಸಮಾರಂಭಗಳ ಕಾರ್ಯಕ್ರಮಗಳ ಸೇರುಜ್ಜಿ ಆತ ಅಭಿಮಾನದ ಒಂಜಿ ಭಾಷೆ ಒಂದು ಅಂಚಾದ ಪುನಗ ಈ ತುಳು ಭಾಷೆದ ಬೆಳವಣಿಗೆಗೆ ಈ ರಂಗಭೂಮಿ ತುಳು ರಂಗಭೂಮಿ ನನ್ನೆಲ್ಲ ಹೆಚ್ಚ ಕೊಡುಗೆ ಕೊರಡು ಪಂಡದು ಆಶಯ ಪಣೊಂದು ಈ ಸೇರ್ದಿನ ಮಾಂತರಿಗಲ ಎನ್ನ ಶುಭಾಶಯನ ಪಣೊಂದು ತುಳು ನಾಟಕ ನನ್ನ ಎಲ್ಲ ಗುಳೆಯನ್ನು ಬರಡಿ ಅವು ಇಲಾಖದ ಐತ ವೈಭವ ಕೂಡ ಮೂಳು ಬೆಳೆದು ಬರಡು ಎಂಬ ಆಶಯದ ಒಟ್ಟಿಗೆ ಎನ್ನ ಈ ಚುಟುಕು ಪಾತ್ರನ್ನು ಏನು ಉಂಟಾದೆ ಇಂಕೆ ಈ ಅವಕಾಶ ಕೊಟ್ಟಿನ ಸಂಘಟಕರಿಗೆ ಎನ್ನ ಹೃತ್ಪೂರ್ವಕ ಧನ್ಯವಾದ ಪಂಡದು ಎನ್ನ ಈ ಭಾಷಣ ಉಂಟಾದೆ ಮಾಂತರಿಗಲ ಸೋಲ್ಮೇಲು. ನಮಸ್ಕಾರ. ಸೋಲ್ಮೇಲು ಸರ್ ನಿಜವಾದ ಆ ಒಂಜಿ ಸೌಮ್ಯ ಭಾಷೆ ಪನ್ಪೇರು ಐತ ಮೂಲಕ ಈ ಶುಭಾಶಯ ಮೂಲಕ ಎರಡು ಉಪ್ಪು ನಂಚಿನ ಒಂಜಿ ತುಳುತ ಬಗೆತ ಅಭಿಮಾನ ಅಂಚನೆ ಐತ ಬಗೆತ ಜ್ಞಾನ ನಮ್ಮೊಟ್ಟಿಗೂ ಪಟೋನಿಯರ್ ಇನ್ನ ಈ ಒಂಜಿ ಮಸ್ತ್ ಬಿಸಿ ಉಪ್ಪುರ್ಲ ಗೊತ್ತುಂಡು ಐತ ನಡುಟು ನಂಗೋಸ್ಕರ ಒಂಜಿ ಟೈಮ್ ದೆತ್ತೊಂದು ಸಮಯ ಮಲ್ತೊಂದು ಮೂಲು ಈ ಒಂಜಿ ತುಳು ನಾಟಕ ಬೊಕ ಸಮಾಜ ಪನ್ಪಿನ ಈ ಗೇನ ಪೊಲಬುದ ಪರಪುಡು ಪಾಲು ಪಡೆಯನೇಕ್ ಮಾತಾ ಸಂಸ್ಥೆಲ್ನ ಪರವಾದ ಇರೆಗ್ ಸೊಲ್ಮೆ ಸಂದಾಯಿಕೆ ಮಲ್ತೊಂದುಲೆ ಸರ್. ಸೊಲ್ಮೇಲು ಬಂದುಲೆ ನಮ್ಮ ಈ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಪದ್ಯಪದ ಅಕೇರಿದ ಈ ಪೊರ್ತುಗು ಬರೊಂದುಲ್ಲ ಸೊಲ್ಮೆ ಸಂದಾಯಿಕೆ ಮಲ್ಪುನಂಚಿನ ಒಂಜಿ ಪೊರ್ತು ಬಂದುಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಯನ್ನ ಸೇರಿಕೆಡು ನಡತಿನಂಚಿನ ಇಂದ ಈ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಪದ್ಯಮ ವಿಷಯ ತುಳು ನಾಟಕ ಬೊಕ್ಕ ಸಮಾಜ ಈ ಒಂಜಿ ವೆಬಿನಾರ್ದ ಈ ಲೇಸಿಡ್
ಕಾರ್ಯಕ್ರಮದ ಗುರುಕಾರ್ಮೆ ವಹಿಸೊಂದಿನಂಚಿನ ಕಾಲೇಜು ಶಿಕ್ಷಣ ಇಲಾಖೆ ಮಂಗಳೂರು ನೆತ್ತ ಜಂಟಿ ನಿರ್ದೇಶಕರು ಪ್ರೊಫೆಸರ್ ಗಿರಿಧರ್ ರಾವ್ ಎಂ.ಎಸ್. ಸರ್ ಈಗ ಎಂಗಳು ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಈ ತುಳು ನಾಟಕದ ವಿಚಾರೋಡು ಐತ ಪರಿಣಾಮದ ಬಗ್ಗೆ ಅಂಚನೆ ಮಸ್ತ್ ವಿಷಯದ ಬಗ್ಗೆ ನಮ್ಮೊಟ್ಟಿಗೂ ಗೇಲನ್ನು ಪಟ್ಟಣ್ಯಂಚಿನ ಡಾಕ್ಟರ್ ಸಂತೋಷ್ ಆಳ್ವ ಉಪನ್ಯಾಸಕರು SDPT ಪ್ರಥಮ ದರ್ಜೆ ಕಾಲೇಜು ಕಟೀಲ್ ಇರೆಗ್ಲ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಸರ್. ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ಯರಾದ ಪಾಲು ಪಡೆಯಿನಾರ್ ಇಲೆಸಿಡ್ ಶ್ರೀಯುತ SR ಬಂಡಿಮಾರ್ ಟೈಮ್ಸ್ ಆಫ್ ಕುಡ್ಲಾ ತುಳು ಪತ್ರಿಕೆದ ಸಂಪಾದಕರು ಸರ್ ಇರೆಗ್ಲ ಮಾತಾ ಸಂಸ್ಥೆಯನ್ನ ಪರವಾದ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಅಂಚನೆ ಮೌನವಾದಿ ನಂಕ ಶುಭಾಶಯನ್ನು ಕೊರ್ದಿತ್ತಿನಾರು ಮಾನಾದಿಕದ ಬಿನ್ನೇರ್ನ ನೆಲೆಟ್ಟು ನಮ್ಮೊಟ್ಟಿಗೆ ಇತ್ತಿನಾರು ಶ್ರೀಯುತ ಕಲ್ಲೂರು ನಾಗೇಶ್ ಮೇರ್ ಅರೆಗ್ಲ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಅಂಚನೆ ಯಾನ ಕಾರ್ಯಕ್ರಮದ ಸುರುಟೆ ಪನ್ಲೆಕ್ಕ ನಮ್ಮ ಪ್ರತಿ ಒಂಜಿ ವಿಷಯೋಗ್ಲ ಬೆರಿ ಸಹಾಯ ಉಂಟು ಅಂಚಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನೆತ್ತ ಪ್ರಾಂಶುಪಾಲರು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಮೇಡಮ್ ಇರೆಗ್ಲ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ನಮ್ಮ ತೆಲಿಕೆದ ಬೋಲಿಯಿಂದ ಪನಲಿ ನನವಂಜಿ ವಿಷಯೋಡು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳು ಮಂಜುನಾಥೇಶ್ವರ ತುಳು ಪೀಠ ನೆತ್ತ ಸಂಯೋಜಕರು ಡಾಕ್ಟರ್ ಮಾಧವ್ MK ಸರ್ ಇರೆಗ್ಲ ಮೋಕೆಡ್ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಕಾರ್ಯಕ್ರಮನು ಪನಿ ಲೆಕ್ಕ ನುತ್ತ 12 ಎಸಲ್ದಿಂಚ್ ಸಂಯೋಜನೆ ಮಲ್ತೊಂದು ಬರೋಂದುಲ್ಲೇರು ಪ್ರತಿಯೊಂಜಿಲ ನಮ್ಮ ಕೋಆರ್ಡಿನೇಟ್ ದಾದ ಪಂಪಾವೇನ ಮಲ್ತೊಂದು ಪುನಂಚಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ನಮ್ಮ ಶ್ರೀಯುತ ರಾಹುಲ್ ಸರ್ ನಿಕ್ಲೆಗ್ಲ ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದುಲ್ಲ ಪೂರ ಹಿಡಿದ್ಲ ಮುಖ್ಯವಾದ ಈತೊಂಜಿ ದಿನೋಡ್ದು ಪ್ರತಿ ಶನಿವಾರ ಬೈಯಾಡು ಸರಿಸುಮಾರು 5 ಗಂಟೆಗೆ ಸೇರುವರು ಒಂಜಿ ಕಾಲು ಗಂಟೆದ ಕಾಲ ನಮ್ಮೊಟ್ಟಿಗೂ ಸೇರು ನಂಚಿನ ಈ ಗೇನ ಪಟ್ಟು ಅಂದ್ರೆ ಐತ ವಿಷಯನು ತೆರಿಯು ಅಂದ್ರೆ ಅಂಚನೆ ಐತ ಬಗ್ಗೆ ಅಭಿಪ್ರಾಯ ಕೊರ್ದು ನಮ್ಮನ್ನು ನನಾತ್ ಬೆರಿಸಾಯ ಮಲ್ತೊಂದು ನಂಚಿನ ಮಾತ ತುಳುತ ಅಭಿಮಾನಿಲೆಗ್ ವಿಶೇಷವಾದ ಸ್ಟೂಡೆಂಟ್ಸ್ ಉಪ್ಪಡು ಅಥವಾ ತುಳುನಾಡದ ಮಾತ ಬಂಧುಲೆಗ್ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾಯಕ್ಕೆ ಮಲ್ತೊಂದು ಇನಿತ ಈ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ 12 ನೆಕ್ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಸೊಲ್ಮೆಲು